ಕ್ರಿಕೆಟ್ನ ನಿಜ ಲೈಫ್ನ ಒಂಜಿ ಮಿಕ್ಸ್ ಮಲ್ತದ ಒಂಜಿ ತೋಜ್ಪಾಯಿನ ಪೊರ್ಲು ಡೈರೆಕ್ಷನ್ ಅವಾರ್ಡ್ ಆ್ಯಕ್ಟಿಂಗ್ ಅವಾರ್ಡ್ ಈವನ್ ನಮ್ಮ ಸಚಿನ್ ಮಾಡ ಅವಾರ್ಡ್ ವಂಡರ್ಫುಲ್ ಮೂವಿ. ಇಂಟ್ರೆಸ್ಟಿಂಗ್ ಉಂಡು ಮ್ಯಾಚ್ ಇಂಟ್ರೆಸ್ಟಿಂಗ್ ಉಂಡು. ಅಂಚನೆ ಕಾಮಿಡಿ ಲೈಟ್ ಅದು ಭಾರಿ ಶೋಕದ ಕಾಮಿಡಿ ಕೊಡ್ತೇವೆ. ಅಂಚನೆ ಇಮೋಷನಲ್ ಸಿಂಗ್ ಮಸ್ತ್ ಟಚ್ ಆಂಡ್ ಸೆಕೆಂಡ್ ಹಾಫ್ ಉಂಡತೆ ಸೂಪರ್ ಕಾಮಿಡಿ ಎಂಕ್ ತೆಲ್ತ್ ಸಾಕಾಂಡ್ ಅದು ನವೀನನ್ನ ಬೊಕ್ಕ ವಿನೀತ್ ಅಣ್ಣನ ಅಕಲ ಅಮ್ಮೆ ಮಗನ ಒಂಜಿ ಕ್ಯಾರೆಕ್ಟರ್ ಉಂಟು, ಐಟ್ ಸೆಂಟಿಮೆಂಟ್ ಉಂಡು, ಫೀಲಿಂಗ್ ಇಮೋಷನ್ ಒಂಜಿ ಎಕ್ಸಲೆಂಟ್ ಕಾಂಬಿನೇಷನ್. ನಮಕ್ ಸ್ಟೋರಿ ಇಜ್ಜಿ ಒಂಜಿ ಪಣೊಂದಿತ್ತೆ ನೆಟ್ फुल स्टोरी ऊपर. ये फिल्म देख के तो ये लगा कि तुलु भी फिल्म मुझे करनी पड़ेगी. awesome songs ಒಂಜಿ ಸಾಂಗ್ ಮಾತ್ರ ರಿಲೀಸ್ ಮಾಡ್ತಿದ್ದಾರೆ, ಬಾಕಿದ ಈತ ಸಾಂಗ್ ಉಂಡು ಯಾನ್ ಕಾತಂದುಲ್ಲೆ ಬಾಕಿದ ಏಪ ಬರ್ಪುಂಡು. ತುಳು ಭಾಷೆಡ್ ಕ್ರಿಕೆಟ್ ಕಾನ್ಸೆಪ್ಟ್ ಪತ್ತದ ಮೂವಿ ಇತ್ತೆ ಬತ್ತಿನ ಫಸ್ಟ್ ಬಾರಿ ಎಡ್ಡೆ ಮಲ್ದೇರು ಒರಿಯಾಡ್ದರಿ. ನವೀನ್padil ಆರ್ ಮಸ್ತ್ ಇಮೋಷನಲ್ ಮಲ್ತೇರು. ನಮ್ಮ ಇನ್ಫ್ಯಾಕ್ಟ್ ಇಂಕ್ ಗುಲ್ಪರೆ ಬತ್ತಿನ್ರು ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಕಂದೇರು ಒಂದು ಇಂಚಿನ ಕಾನ್ಸೆಪ್ಟ್ ನಮ್ಮ ತುಳು ಮೂವಿ ಟೀನಿ ಮುಟ್ಟ ತೂತು Okay friends, welcome back to our YouTube channel Karavali Cousins. Faruk. So enklu itte ಬೈದ ಗಜಾನನ ಕ್ರಿಕೆಟರ್ ದ ಫಸ್ಟ್ ಪ್ರೀಮಿಯರ್ ಶೋ ದುಬೈ ಡಾವೊಂದುಂಡು ಸ್ಟಾರ್ ಗೆಲ್ಲದೆ ಮಸ್ತ್ ಎಕ್ಸೈಟೆಡ್ ಉಳ್ಳದ ಆಗಿ ಬಂಡ ಎಂಕಲ್ನ ಸೂಪರ್ ಸ್ಟಾರ್ ನಮ್ಮ ಫೇವ್ರೇಟ್ ವಿನೀತ್ ಕುಮಾರ್ ಲ ಬೈದೇರು ಈ ಮೂವಿದ ಲೀಡ್ ಹೀರೋ. ಸೊ ಎಂಕ್ಲು ಆರ್ನೊಟ್ಟಿಗೆ ಮೂವಿ ತೂವೇರುಲ್ಲ. ಸೊ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಟು ಎಸ್ಪೆಷಲಿ ಕ್ರಿಕೆಟ್ ಅಂಡ್ರಾಮ್ ಕ್ರಿಕೆಟ್ ಬೇಸ್ಡ್ ಮೂವಿ ರಿಯಲಿ ಎಕ್ಸೈಟೆಡ್. ನಮ್ಮ ಒಂಜಿ ಸ್ಟೋರಿ ನಮಕೊಂಜಿ ರಿಕಾಲ್ ಮಂತ್ ಒಂಜಿ ಮೂವಿ ಅದು ಉಪ್ಪುವೆನೆ. ಸೊ ರಿಯಲಿ ಎಕ್ಸೈಟೆಡ್. ಒಕ್ಕ ನಮ್ಮ ಕುಡೊಂಜಿ ಫೇವರೇಟ್ ಈ ಮೂವಿ ಲೀಡ್ ರೋಲ್ ನ ಮಂತ್ ಇರ್ಬೇಕ ಒಂಜಿ ಪ್ರೊಡ್ಯೂಸರ್ ಲಾದುಲ್ಲೆ ಪ್ರಜ್ವಲ್ ಶೆಟ್ಟಿ. ಸೊ ಆರ್ನೊಟ್ಟಿಗೆ ಮಸ್ತ್ ನಮ್ಮ ಟೈಮ್ ಸ್ಪೆಂಡ್ ಮಂತ್. ಸೊ ಆರ್ನ ಒಂಜಿ ಆಕ್ಟಿಂಗ್ ತೂಯರ್ಲ ಎಕ್ಸೈಟೆಡ್ ಉಲ್ಲ. ಸೊ ತೂಕ ಫಾರೂಕ್ ಈರ್ನ ಲೈಫ್ ಸ್ಟೋರಿ ಉಂಡೆ ಉಪ್ಪುತ್ತ ಕ್ರಿಕೆಟ್ ಮರಳಿತ್ತಂಡು ಅಲ್ಲ ಅವು ಮರಳಿತ್ತಂಡ ಅವು ಯಾರು ಕ್ರಿಕೆಟ್ ದಾದ ಮರಳಿತ್ತಂಡೆಲ್ಲ ಒಂದು ಟಚ್ ಅಪ್ ನಂಚಿನ ಮೂವಿ ಎಂದು ಪೋಂದುಲ್ಲ. ಸೊ ಲೆಟ್ಸ್ ಸಿ ಗೈಸ್ ಎಂಚ ಉಪ್ಪುಂಡು ಮೂವಿ ಬಂಡ ಎಂಕ್ಲು ತೋಜ ಒಂದಲ್ಲ ಐತಿ ಈ ಬ್ಲಾಗ್ ಕ್ರಿಕೆಟರ್ಸ್ ಬಲೆ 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 ಗೈಸ್ ಬಲೆ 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 ಬಿಗ್ ಬಾಸ್ ಹೋಗಿ movie people here, you are the first audience and Tulu enjoy mantle maatadikla tensions and paragudu onjara se Tulu cinema Tulu enjoy mantle underarm subjected movie mal danile gottidilla kane and it is based mostly on story, comedy, entertainment, drama maatadu. So enjoy the movie. Thank you so much. ಸರಿ ಬಾಯ್. ಥ್ಯಾಂಕ್ ಯು. ಮಸ್ತ್ ಖುಷಿ ಆಗ್ಬಿಡು. ಸಿನಿಮಾ ತೂನಾಗ ಯಾಲ್ಲ ನಿಕ್ಲೇನು ಬರೀಡ್ದು ತೂಂದಿತ್ತೆ ಸೊ ಎಂಕ್ಲೆಗ್ಲ ಮಸ್ತ್ ಇಮೋಷನಲ್ ಆಪಣೆ ಕುಲ್ಲೊಂಜಿ 2-3 ಸರಿ ತೂಯ ಆಂಡಲ ಜನಕ್ಲೆಗ್ನ ಪ್ರೀತಿ ತೂದು ಎಂಕ್ಲೆಗ್ ಐಡ್ದು ಮಲ್ಲ ಸುಖ ಯಪ್ಪಲ್ಲ ತಿಕ್ಕುಜಿ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಪ್ರೀತಿ ಕೊರಲೆ ಆ್ಯಂಡ್ ಐ ರಿಕ್ವೆಸ್ಟ್ ಎವ್ರಿ ಒನ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಊರೊಡೆ ನಿಕ್ಕಲ್ನ ಫ್ರೆಂಡ್ಸ್ ಉಪ್ಪೇರು ಸ್ವಲ್ಪ ದುಬೈಡ್ ನನಲ್ಲ ಜನಕ್ಕುಲು ತೂಪುನ ಕುಲು ಬಾಕಿ ಉಪ್ಪೇರು ಖಂಡಿತ ದಯಪಂಡ ಕೆಲರ್ನ ಸ್ಕೆಡ್ಯೂಲ್ ಮ್ಯಾಚ್ ಆದುಪ್ಪುಜಿ. ನೆಕ್ಸ್ಟ್ ವೀಕೆಂಡ್ ಮಿನಿ ನಮ್ಮ ಮನ್ಪುನ ಪ್ರಯತ್ನ ಒಪ್ಪು ನಿಕುಲ್ ಮಾತ ಅಕ್ಲೆಗೊಂಜಿ ತೆರಿಪಲ್ಲೆ ಎಂದು ಇಂಕುಲ್ ಕೇನುವ ದಯಪಂಡ ಎಡ್ಡೆ ಮೂವಿ ನಮ್ಮ ಇಂಡಸ್ಟ್ರಿಡ್ ಗೆಂದೋಡು ಗೆಂದನ ನಮಕ್ ಪಿರಲ ಒಂಜಿ ಮೋಟಿವೇಶನ್ ತಿಕ್ಕೊಂಡು ನನ್ನಲ ಒಂಜಿ ಮಲ್ಪೆರೆ
ನಿಕ್ಲೆಗ್ಲ ಒಂಜಿ ಎಡ್ಡೆ ಅದು ಒಂಜಿ ಆಡಿಯನ್ಸ್ ನಕ್ಲೆ ಬತ್ತು ತೂಪಿನ ಪ್ರೊವಿಷನ್ಸ್ ಎಂಕುಲ್ ಮಲ್ಪುವ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ರಿಯಾಕ್ಷನ್ ಕಾಂಡೆ ಎನ್ಮ ಗಂಟೆ ಬತ್ತದ ನಿಕುಲ್ ಕುಲ್ದಾರ್ ಯಾನ್ ಎನ್ನದಿತ್ತಜಿ ಹೌಸ್ಫುಲ್ ಶೋ ಆಂಡ್ ನಮ್ಮ ನಿಕ್ಲೆಗ್ಲ ಬಾರಿ ಖುಷಿ ಆಂಡ್ ಐಡ್ದು ಮಲ್ಲ ಎಂಕ್ಲೆ ದಾಲ ಬೊರ್ಚಿ ಅಂಚೆನೆ ಸಪೋರ್ಟ್ ಮಂತೊಂದು ಪ್ಲೇ ಗಜಾನನ ಕ್ರಿಕೆಟರ್ಸ್ ನನ್ನಲ ಜನಕ್ಲೆ ಕೊನೊಂದು ಪ್ಲೇ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫ್ರಮ್ ದ ಬಾಟಮ್ ಆಫ್ ಮೈ ಹಾರ್ಟ್. ഇനി മുട്ട എങ്ങനെയുള്ള സിനിമ ഇട്ടത് നാനാടുത് നമ്മ മാതൃനുള്ള സിനിമ ഇത് ഗജാനന ക്രിക്കറ്റർ നമ്മ മാതൃനുള്ള ഇത് ഉൾക്കൊള്ളത്ത് നമ്മ ഊരുക ಎಲ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಮಾತಿರಬಹುದು ನಿಂಗಳು ಗಜಾನನದ ಬಗ್ಗೆ ಒಂಚೂರು ಪಂಡರ ನಮ್ಮ ಮುಂದಿನ ಪ್ರಯತ್ನ ಅಂಜನೆ ಹೆಂಗಲ ದೀರು ಪೂರ ಆರ್ಟ್ ಡೈರೆಕ್ಟರ್ ನೀವು ಕಾಮಿಡಿ ಎಂಜಾಯ್ ತೂದು ಪೂರ ಸೆಟ್ಟಿಂಗ್ ನಮ್ಮ ದೀರು ನಮ್ಮ ಮಾತ ತಂಡಗೆ ಒಂದು ಎಲ್ಲ ಸಪೋರ್ಟ್ ಮಾಡ್ಕೊಂಡು ಮಾತಾಡಬೇಕು ಕೇಳೋದಿಲ್ಲ. ಇತ್ತೆ ಸಿನಿಮಾ ತೂದು ಬತ್ತ ಭಾರಿ ಶೋಕದ ಪಿಕ್ಚರ್. ಸೆಕೆಂಡ್ ಹಾಫ್ ಅಂತೂ ಫ್ಯಾಂಟಾಸ್ಟಿಕ್, ವೆರಿ ನೈಸ್. ವಿನೀತ್ ಅದುಪೋಡ ಅವರು ಪ್ರಜ್ವಲ್ ನವೀನ್ ಅರವಿಂದ್ ಬೋಳರ್ ಪೂರ ಭಾರಿ ಆ್ಯಕ್ಟ್ ಮಾಡಿದ್ದಾರೆ. ಒಂಜಿ ಫೀಲಿಂಗ್ ಇತ್ತಿನ ಮೂವಿ ಅಮ್ಮೆ ಬಕ್ಕ ಮಗನ ಒಂಜಿ ಬಾಂಡಿಂಗ್ ಎಡ್ಡೆ ತೊಚ್ಬೋದಾರೆ ಪಿಕ್ಚರ್. ಡೆಫಿನೆಟ್ಲಿ ಒಂದು ಸಕ್ಸಸ್ ಆಗ್ಬೋದು. ವೆರಿ ನೈಸ್ ಮೂವಿ. ಆಲ್ ದ ಬೆಸ್ಟ್ ಪ್ರಜ್ವಲ್. ಸೂಪರ್ ಕ್ರಿಕೆಟರ್ಸ್ ಒಂಜಿ ದುಬೈಗೆ ಗೆಂದದ ಕೊರ್ನೋದ ಪಂಡ ಎಂಕುಲು ದುಮ್ಮು ಗೊಬ್ಬುನ ಕ್ರಿಕೆಟ್ ಇನ್ನು ಆ ಕ್ರಿಕೆಟ್ ಅಂಡರ್ ಕ್ರಿಕೆಟ್ ಒಂಜಿ ಗೊಬ್ಬಿನಿ ಬಾರಿ ಪೊರ್ಲು ಒಂಜಿ ಮೂವಿ. ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಬಾರಿ ಪೊರ್ಲು ಮಂದಿರು ಖಂಡಿತ ಒಂದು ತೂಡಪಿನ ಮೂವಿ. ದುಬೈ ರೈಸ್ ಊರುಳ್ಳ ರೈಸ್ ಬಂದು ಪೂರ ಆಲ್ ದಿ ಬೆಸ್ಟ್ ಅನ್ನೋದಿಲ್ಲ. ಥ್ಯಾಂಕ್ ಯು. The movie was good. It's a family entertainer and a blockbuster movie, making Tulu was proud. And all the best to the crew. Wishing you all the success. Thank you. ಸೂಪರ್ ಆತನ ಮೂವಿ. ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಕಂದೇರು ಒಂದು ಇಂಚಿನ ಕಾನ್ಸೆಪ್ಟ್ ನಮ್ಮ ತುಳು ಮೂವಿ ಟಿ ನಿಮುಟ ತೂತುಜ. ಸೊ ಇಟ್ ವಾಸ್ ರಿಯಲಿ ಇಟ್ ಕೆಪ್ಟ್ ಅಸ್ ಎಂಟರ್ಟೈನ್ಡ್ ಆ್ಯಂಡ್ ಸಿಟ್ಟಿಂಗ್ ಆನ್ ದ ಸೀಟ್ ನಮ್ಮ ಕಾತೊಂದಿತ್ತ ಒಂಜಿ 6 ಒಂಜಿ 4 ಎಂಟದಾದ ಹಾಕೊಂಡು. ಸೊ ಇಟ್ ವಾಸ್ ರಿಯಲಿ ಅ ವೆರಿ ಎಂಟರ್ಟೈನಿಂಗ್ ಮೂವಿ ಓವರ್ ಆಲ್. ಕಾಮಿಡಿ ಎಲ್ಲ ಉಂಡು ಬಕ ಲಾಸ್ಟ್ಗೆ ಬುಲ್ಪಾಯರ್ ನಮ್ಮನ್ನ ಒಂಜಿ ಅಪ್ಪಲ ಮಗೆನಲ ಸ್ಟೋರಿ. ಸೊ ಇಟ್ಸ್ ಓವರ್ ಆಲ್ ಅ ಫುಲ್ ಪ್ಯಾಕೇಜ್. ಆಲ್ ದ ಬೆಸ್ಟ್. ಫಸ್ಟ್ ಆಫ್ ಆಲ್ ನಮ್ಮ ಅಂಡರ್ ಆರ್ಮ್ ಕ್ರಿಕೆಟ್ ವಿಷಯ ಒಂದು ಫಿಲ್ಮ್ ಮಾಡ್ತಾನೆ ಮಸ್ತ್ ಖುಷಿ ಆಯ್ತು. ನಮಲಾತಿ ನಮ್ಮ ಎಲ್ಲರ ದಿಂಚೊಂದು ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬಿನ ಈ ವಿಷಯ ನೀನು ಓಲ ಸಿನಿಮಾ ಬೈಜಿ ಮಲ್ತಿನಕ್ಕೆ ಒಂಜಿ ಎಂಗ್ಲ ಸೈಡ್ ದಾಖಲೆ ಒಂಜಿ ಆಡ್ಸಪ್ಪ ನೋಡತ್ತೆ ಐಟ್ಲ ವಿನೀತ್ ಸರ್ ಅದಿಪ್ಪು ಪಡೇಲ್ ಸರ್ನ ಆ್ಯಕ್ಟಿಂಗ್ ಅದು ನೆಕ್ಸ್ಟ್ ಲೆವೆಲ್ ಆತನು ಅವಡಿ ಈ ಫಿಲ್ಮ್ ಒಂದು ಎಡ್ಡೆ ಅವಡಿ. ಥ್ಯಾಂಕ್ ಯು. ಬಾರಿ ಎಡ್ಡೆ ಆತನು ಎಡ್ಡೆ ಫಿಲ್ಮ್. ಆ್ಯಕ್ಚುಲಿ ಒಂಜಿ ಬೇತೆ ಟೈಪ್ ದ ಒಂಜಿ ಟ್ರೈ ಅನ್ನೋ ಪ್ರಕಾರ ಸ್ಟೋರಿ ಅವಾರ್ಡ್ ಬೊಕ್ಕ ಬೇಸಿಕಲಿ ಫೋಟೋಗ್ರಾಫಿ ಬೊಕ್ಕ ಪೂರ ಕ್ಯಾರೆಕ್ಟರ್ಸ್ ಬಾರಿ ಎಡ್ಡೆ ಒಂದು ಕೊಡ್ತಾರೆ. ಜಸ್ಟಿಫಿಕೇಶನ್ ಪ್ರಜ್ವಲ್ ಶೆಟ್ಟಿನ ಡೆಬ್ಯೂಟ್ ಆ್ಯಕ್ಟ್ ಆದುಪಾಡು ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದಿರು. ಅಂಚನೆ ನವೀನ್ಪಡೀಲ್ ಭೋಜರಾಜ್ ಬೊಕ್ಕ ಅರವಿಂದ್ ಬೋಲರ್ ಅಕ್ಲನ ಪಣ್ಯರಜ್ಜಿ ದೇ ಹ್ಯಾವ್ ಡನ್ ವೆರಿ ವೆಲ್. ಅಂತೂ ಓವರ್ ಆಲ್ ಒಂಜಿ ಜನಕ್ಲೆ ಒಂಜಿ ಡಿಫ್ರೆಂಟ್ ಸ್ಟೋರಿ ಅನ್ನೋ ಪ್ರಕಾರ ಒಂಜಿ ಕ್ರಿಕೆಟ್ದ ಮಿತ್ತು ಬೇಸ್ದಿದ್ದ ದೇದಿನ ಒಂಜಿನ ಫಿಲ್ಮು ಎನ್ನ ಪ್ರಕಾರ ಮಾತಿರ್ಲ ತೂವೋಡು ಇತ್ತೆ ದುಬೈದ ಮಾತಿರ್ಲ ತೂಯೇರು ಅಂಚನೆ ಊರ್ದಾಕ್ಲು ಈ ಫಿಲ್ಮ್ ಗೆಂದುಡ ನಿಕ್ಲು ಊರ್ದಾಕ್ಲು ಗೆಂದದ್ ಕೊರಡು ಮಾತೆಲ್ಲ ಬತ್ತದ ಥಿಯೇಟ್ರಿಗೆ ಬತ್ತದ ಫಿಲ್ಮ್ ತೋಲೆ ಒಂಜಿ ಸಪೋರ್ಟ್ ಮಲ್ಪಲೆ ಗಜಾನನ ಕ್ರಿಕೆಟರ್ಸ್ ಮೂವಿ 100 days ನಡಪೋಡು ಬಂದೆ ಅನ್ನೋ ಒಂಜಿ ಆಸೆ ಇಚ್ಛೆ. ನವೀನ್padil ಆರ್ ಮಸ್ತ್ ಇಮೋಷನಲ್ ಮಲ್ತೇರು. ನಮ್ಮ ಪಪ್ಪನ ಪೂರ ಮಿಸ್ ಮಲ್ತೊಂದು ಲೈಟ್ ಎಂಚಿನ ರೋಲ್ ಪಪ್ಪನ ಒಂಜಿ ರೋಲ್ ಆರು ಎಂಚ ಪ್ಲೇ ಮಲ್ತೇರತ್ತೆ ಅವು ಒಂಜಿ ಮಸ್ತ್ ಎಂಚಿನ ಪನ್ನಾಗ ಮಸ್ತ್ ಇಮೋಷನಲ್. ಇನ್ಫ್ಯಾಕ್ಟ್ ಇಂಕ್ ಬುಲ್ಪೆರೆ ಬತ್ತಿನ್ರು ಪನ್ನಾಗ ಅಕ್ಕಲ್ನ ಒಂಜಿ ಇಮೋಷನಲ್ ಟಚ್ ಎಂಚೊಪ್ಪುಂಡು ಜೋಕಲ್ನ ಬಗ್ಗೆ ಎಂಚ ಥಿಂಗ್ ಮಲ್ಪೇರ ಒಂಜಿ ಅರ್ನ ಡ್ರೀಮ್ ಇತ್ತನತ್ತೆ ಅವೇನು ಫೈನಲ್ ಯಾರು ಪೊನ್ನಗೋಸ್ಕರ ಅವೆಲ್ಲ ಬುಡ್ರೆ ರೆಡಿ ಇತ್ತೇರ. ದ್ಯಾಟ್ ಈಸ್ ರಿಯಲಿ ವೆರಿ ಇಮೋಷನಲ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಮೂವಿ. It was really overall a good movie. Thank you so much. Excellent acting by each and everyone. Thank you. ಕ್ರಿಕೆಟ್ ದೇರ ಅಭಿಮಾನಿಗಳು ಅಕ್ಲು ತೂಪಲ ಪಿಕ್ಚರ್ ಒಂಜಿ ನಮ್ಮ ಊರಿಗೆ ಹೋಗೋಯ್ತ ಕ್ರಿಕೆಟ್ದ ಕಂಟೆಂಟ್ ಪಾತ್ರ ಒಂಜಿ ಬಾರಿ ಶೋಕದ ಮೂವಿ ಮಲ್ದೇರಿ ಓವರ್ ಆಲ್ ಪನ್ ಬಂದಾಂಡ ಮೂವಿದ ಇವನ್ ಕ್ಲೈಮ್ಯಾಕ್ಸ್ ಅವಾರ್ಡ್ ಅತುಂಡ ಈಚ್ ಆ್ಯಂಡ್ ಈಚ್ ಥಿಂಗ್ಸ್ ಓಕೆ ಬಾರಿ ಶೋಕ್ ವರ್ಕ್ ಮಲ್ದೇರಿ. ಓಕೆ ಯಾಂಬಲ್ ಬಂದಾಂಡ ನಲ್ಲ ಈ ನಮಕ್ ಏಪಲ ಓವರಾಲ್ ನಮ್ಮ ಕ್ರಿಕೆಟ್ ತಗೋಯ್ತ ಅಂಡರ್ ನಮ್ಮ ಊರು ನಮ್ಮ ಕನ್ನಡ ಗೊಬ್ಬು ನಂಚಿನ ಈ ಕ್ರಿಕೆಟ್ನ ಹೈಲೈಟ್ ಮಲ್ತದ್ದು ಬಾರಿ ಶೋಕದ ಸ್ಟೋರಿ ಕನೆದೇರಿ. ಇವನ್ ಟ್ವಿಸ್ಟೆಡ್ ಉಂಡು. ಓಕೆ ಎಲ್ಲ ರಿಕ್ವೆಸ್ಟ್ ಪೂರಲ್ಲಿ ಬತ್ತೂಲೆ ಮೂವಿ ಬಾರಿ ಎಡ್ಡೆ ಬೊಕ್ಕ ನಮ್ಮ ತುಳುಕು ಸಪೋರ್ಟ್ ಮಲ್ಪಲೆ ಆ್ಯಂಡ್ ಥ್ಯಾಂಕ್ಸ್ ಪ್ರಜ್ವಲ್ ಬೊಕ್ಕ ನಮ್ಮ ಡೈರೆಕ್ಟರ್ಗಳ ಆ್ಯಂಡ್ ಬಾರಿ ಈಚ್ ಆ್ಯಂಡ್ ಈಚ್ ಪಾಯಿಂಟ್ಸ್ ಮಸ್ತ್ ಲೀಗಲ್ ಈವನ್ ಲಾಸ್ಟ್ ಎಂಡಿಂಗ್ಲ ಬಾರಿ ಶೋಕ್ ಕೊಡ್ತೇವೆ ಆ್ಯಂಡ್ ಇಮೋಷನಲ್
ಒಂಚೂರು ಟಚ್ ಅಂಡ್ ಸೊ ವಿಶ್ ಆಲ್ ದ ಬೆಸ್ಟ್ ಗಜನ ಕ್ರಿಕೆಟರ್ಸ್ ಟೀಮ್ಗೆ. ಥ್ಯಾಂಕ್ ಯು ಸೋ ಮಚ್. ಸುರುಕಾದ ಒಂಜಿ ಮಲ್ಲ ಸೊಲ್ಮೆ ಸಂದಾಯಿತ ಮಲ್ಪೋಡ ಏರೆಗೆ ಪಂಡ ಅವು ಪ್ರಜ್ವಲ್ ಅನ್ನಗೆ ದಯಪಂಡ ಒಂಜಿ ಮಲ್ಲ ಚಾಲೆಂಜ್ ಈತ್ ಜನನ ಒಟ್ಟು ಮಲ್ತದ ಒಂಜಿ ಈತ್ ಪೊರ್ಲುದ ಒಂಜಿ ಕ್ರಿಕೆಟ್ದ ಮಿತ್ತದ ಒಂಜಿ ಸ್ಟೋರಿದ ಒಂಜಿ ಮೂವಿ ಮಲ್ತಿರದೆ ಆ ಒಂಜಿ ಅಡ್ವೆಂಚರ್ಗಾರಿಗೆ ನಿಜವಾದ ಒಂಜಿ ಸೆಲ್ಯೂಟ್ ಪನೋಡದು ಹೇಗೆ ಪಂಡ ಎಂಕುಲು ಮಾತ ಅಂಡರಾಮ್ ಕ್ರಿಕೆಟ್ ಗೊಬ್ಬೊಂದು ಬೈದಿನ ಅಕುಲು ಆ ಒಂಜಿ ದಿನನ ಇನಿ ಮೂಲು ಕುಲೊಂದು ತೂಪಿನದುಲೆ ಅವು ಎಂಕುಲೆ ತೂಯಿಲೆ ಕಾಟ್ ಅಂಚಾದು ಪುನಗ ಮೂವಿ ಮಲ್ದಿನ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಲ ಬೊಕ್ಕ ಐಟ್ಲ ಸ್ಪೆಷಲ್ ಆದ ನವೀನನ್ನ ಬೊಕ್ಕ ವಿನೀತ್ ಅಣ್ಣನ ಅಕಲ್ನ ಅಮ್ಮೆ ಮಗನ ಒಂಜಿ ಕ್ಯಾರೆಕ್ಟರ್ ಉಂಟು ಐಟ್ ಸೆಂಟಿಮೆಂಟ್ ಉಂಟು ಫೀಲಿಂಗ್ ಇಮೋಷನ್ ಒಂಜಿ ಎಕ್ಸಲೆಂಟ್ ಕಾಂಬಿನೇಷನ್ ಅಕಲ್ನ. ಸೊ ಅವೇನೊಂಜಿ ಮುಖ್ಯವಾದ ಒಂಜಿ ಹೈಲೈಟ್ ಮಲ್ತೋಜಾದರು. ಪ್ರಜ್ವಲನ ಆ್ಯಕ್ಟಿಂಗ್ ವಾಸ್ ನೆಕ್ಸ್ಟ್ ಲೆವೆಲ್ ಉಂಟು. ಸೊ ಅರ್ನ ಒಂಜಿ ಆರ್ ಪ್ರೊಡ್ಯೂಸರ್ ಆದ ಆ್ಯಕ್ಟರ್ ಆದ ಸಕ್ಸಸ್ ಆತೇರು ಪನ್ಪಿನ ಒಂಜಿ ಆರ್ ಏಪಲ ಪನ್ನೊಂದಿತ್ತೇರು ತುಳುನಾಡದ ಒಂಜಿ ಭಾಷೆದ ತುಳು ಭಾಷೆದ ಅಪ್ಪೆ ಭಾಷೆದ ಮಿತ್ತು ಮೋಕೆದಿಯದು ದುಬೈಡಾರ್ ಬೆಲೊಂದಿತ್ತನಲ್ಲ UAE ಬೆಲೊಂದಿತ್ತನಲ್ಲ ಅವು ಐಕೊಂದು ದಾದನಲ ಕೊಡುಗೆ ಕೊರೋಡು ಪನ್ಪಿನ ಉದ್ದೇಶಡು ಆರ್ ಒಂಜಿ ಈ ಮೂವಿ ಮಲ್ದಿನಿಂದ ಪಂಡೇರು ಅಂಚಾದುಪ್ಪನಾಗ ಈ ಮೂವಿನ ಸಮಸ್ತ ತುಳುನಾಡದ ಜನಕ್ಕೂ ದುಬೈಡ್ ಆದುಪ್ಪು ಅತ್ತಡ GCC ಆದುಪ್ಪು ಓವರ್ ಆಲ್ ದ ವರ್ಲ್ಡ್ ಎತ್ತಿನಕ್ಕೂ ಮಾತೆಲ್ಲ ತೂದೊಂದು ಮೂವಿನ ಗೆಂದಾವಡು ಬಂದು ಏನೊಂದು ಮಾತ ಫ್ಯಾಮಿಲಿ ಒಟ್ಟಿಗೆ ತೂಪಿನ ಪಿಕ್ಚರ್ ಇಸ್ ಸಮಥಿಂಗ್ ಡಿಫ್ರೆಂಟ್ ಕ್ರಿಕೆಟ್ದ ವಿಷಯ ಎಂಕ್ ಸಾಧಾರಣ ಕ್ರಿಕೆಟ್ ಸ್ಟೇಡಿಯಂ ಕ್ರಿಕೆಟ್ ಮ್ಯಾಚ್ ತೂಯಿಲೆ ಕಾಂಡ್ ಮತ್ತು ಎಡ್ಡೆ ಸ್ಟೋರಿ ಉಂಡು ಮಾತನಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಅದನ್ನು ಮಾತಾಡ್ನ ಹೀರೋನ ನವೀನ್ ಪಡೀಲ್ನ ಪ್ರಜ್ವಲ್ ಶೆಟ್ಟಿನ ಮತ್ತು ಮಾತಾಡ್ನ ಫಸ್ಟ್ ಎಡ್ಡೆ ಮೂವಿ ಗುಡ್ ಡ್ರಾಮಾ ಉಂಡು ಗುಡ್ ಎಂಟರ್ಟೈನ್ಮೆಂಟ್ ಉಂಡು ಗುಡ್ ಕಾಮಿಡಿಲ ಉಂಡು ಕಾಮಿಡಿ ಆ್ಯಕ್ಟರ್ಲ ಮಾತಾಡಲ್ಲ ಸೊ ಮಾತಾಡಲ್ಲ ಫ್ಯಾಮಿಲಿ ಒಟ್ಟು ಸು ಪ್ಲೀಸ್ ತೂಯಿಲೆ ಪಿಕ್ಚರ್ ಬಾರಿ ಎಡ್ಡೆ ಪಿಕ್ಚರ್. ಥ್ಯಾಂಕ್ ಯು. ಬಾರಿ ಎಡ್ಡೆ ಮಲ್ದೇರು ಒರಿಯಾಡ್ದೋರಿ ಆ್ಯಕ್ಟಿಂಗ್ ಸೂಪರ್ ಆತುಂಡು. ನಾನೊಂದು ಇಂಚಿನ ಪಂಡ ತುಳು ಭಾಷೆಡ್ ಕ್ರಿಕೆಟ್ ಕಾನ್ಸೆಪ್ಟ್ ಪತ್ತದ ಮೂವಿ ಇತ್ತೆ ಬತ್ತಿನ ಫಸ್ಟ್ ಬಾರಿ ಎಡ್ಡೆ ಮಲ್ದೇರು ಒರಿಯಾಡ್ದೋರಿ ಇದಾಲ ಪಂಡ್ರ ಇಜ್ಜಿ ಆತು ಸೂಪರ್ ಅದು ಬೈದಿನಿ ಕಂಡದ ಪುಡ ಕ್ರಿಕೆಟ್ ತುಂಡ ಎಂಗ್ಲಿನ ಶಾಲೆದ ದಿನ ನೆನಪು ಬತ್ತಿನ ಹಿಂಗೆ ಹೊರ ಊರು ಪೋದು ಬತ್ತಿಲ್ಲ ಕಂಡ ಅಂಚ ಸೂಪರ್ ಆತುಂಡು. ನಾನೊಂಜಿ ಪಣ್ಪುಣ ಇಂಚಿನ ಪಂಡ ಈ ಮೂವಿ ಖಂಡಿತ ಬಲ್ಪುಂಡು 100 ಶೋದು ಆಪುಂಡು ಪಂಡು ಅನ್ಪಣೊಂದಿಲ್ಲ. ಥ್ಯಾಂಕ್ ಯು. ಭಾರಿ ಎಡ್ಡೆ ಒಂಜಿ ಮೂವಿ ಪಂಡ ಖುಷಿ ಆಂಡ್ ಈ ಮಾತೆರೆಲ್ಲ ಆ್ಯಕ್ಟಿಂಗ್ ಉಂಡತೆ ಅವು ಮಸ್ತ್ ಖುಷಿ ಆಂಡ್ ಏರೆನ್ಲ ಬುಡ್ರೆ ಇಜ್ಜಿ ಪ್ರತಿ ಒರಿಲ ಎಡ್ಡೆ ಮಲ್ತೇರೆ ಆ್ಯಕ್ಟ್ ಅಕ್ಲಕ್ಲ ಪಾರ್ಟ್ಗೆ ಜೀವ ತುಂಬ್ದೇರು ಪಣಲಿ ಅಂಚ ಮಾತೆರ್ಲ ಎಡ್ಡೆ ಮಲ್ತೇರು ಕಾಮಿಡಿಲ ಉಂಡು ಬೊಕ್ಕ ಕ್ರಿಕೆಟ್ದ ವಿಷಯ ಉಂಡು ಇಮೋಷನ್ಸ್ ಉಂಡು ಮಾತ ಒಂಜಿ ಮೂವಿ ಸಕ್ಸಸ್ ಆಗಿರೋ ದಾಲ ಮಾತು ಕೂಡ ಮಾತ ಕೊಡ್ತೇರು ಅಂಚ ಖಂಡಿತ ಪೈಸಾ ವಸೂಲ್ ಪಣೇರು ಅಂಡ ಸಕ್ಸಸ್ ಆಪುಂಡು ಖಂಡಿತ ಸಕ್ಸಸ್ ಆಪುಂಡು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ವಾರಿ ಒಂದು ಒಳ್ಳೆ ಮೂವಿ ಆಲ್ ಅಬೌಟ್ ಅಂಡರ್ಆರ್ಮ್ ಕ್ರಿಕೆಟ್ ಒಳ್ಳೆದಾಗಿದೆ ನಿಜವಾಗಿ. ಡೈರೆಕ್ಷನ್, ಕಲರ್, ಟೆಕ್ನಿಕಲ್ ಆಸ್ಪೆಕ್ಟ್ ಎಲ್ಲದೊಳ್ಳೆ ಒಳ್ಳೆದಾಗಿದೆ. ಎಲ್ಲರೂ ಕುಟುಂಬ ಸಮೇತ ಬಂದು ನೋಡುವ ಮೂವಿ ನಿಜವಾಗಿ. ಹ್ಯಾಟ್ಸ್ ಆಫ್ ಟು ದ ಪ್ರೊಡ್ಯೂಸರ್ ಅಂಡ್ ಆಲ್ ದ ಆಕ್ಟರ್ಸ್. ವೆರಿ ಗುಡ್. ಥ್ಯಾಂಕ್ ಯು. ನಮ್ಮೊಟ್ಟಿಗೆ ಒಳ್ಳೆ ಈ ಮೂವಿ ಸಿಂಗ್ ಮಂತಿನ ಅಂಚಿನ ನಿಧಿ ಸನ್ನಿಧಿ ಅವಳೆ ಎಂಚಾಂಡೆ ಇರಗ ಮೂವಿ ತೋದು ಇರ್ನ ಸಿಂಗಿಂಗ್ ಸ್ಕ್ರೀನ್ ಎಂಚ ಬೈದಲ್ಲ ಮಸ್ತ್. ಇಟ್ಸ್ ವೆರಿ ಹೋಲ್ಸಮ್ ಮೂವಿ, ಹೊಸ ಕಾನ್ಸೆಪ್ಟ್. ಐ ವಾಂಟ್ ಆಲ್ ದಿ ಯಂಗರ್ ಜನರೇಷನ್ಸ್ ಟು ಡೆಫಿನೆಟ್ಲಿ ವಾಚ್ ದಿಸ್ ಮೂವಿ. Sachinanna, you were too good. Even Vineethanna, very good. Thank you so much, Prajwal sir, for giving me this opportunity. Yeah. Nice. All the very best in future also. Yeah. ಸರ್ ಗಜಾನನ ಕ್ರಿಕೆಟರ್ಸ್ ಭಾರಿ ಶೋಕುಡು ಮೂಡ್ದು ಬೈದಿನಿ ದಯಪಣ್ಣಗ ಇಂಚಿನ ಕಾನ್ಸೆಪ್ಟ್ ಏರ್ಲ ಕಂದುಜೇರು ಕ್ರಿಕೆಟೆಡ್ ಒಂದು ಫಸ್ಟ್ ಟೈಮ್ ಬೈದಿನಿ ಅವಳ 80s 90s ಅಂಡರ್ ಆರ್ಮ್ಸ್ ಗೊಬ್ಬಿನಗ್ಲಿಗೆ ಭಾರಿ ಶೋಕ ಅವು ತೂವರೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು ಮ್ಯಾಚ್ ಇಂಟ್ರೆಸ್ಟಿಂಗ್ ಉಂಡು ಅಂಚನೆ ಕಾಮಿಡಿ ಲೈಟ್ ಅದು ಭಾರಿ ಶೋಕದ ಕಾಮಿಡಿ ಕೊಡ್ತೇರು ಅಂಚನೆ ಇಮೋಷನಲ್ ಸಿಂಗ್ ಮಸ್ತ್ ಟಚ್ ಆ್ಯಂಡ್ ಫಿಲ್ಮ್ಡ್ ಅಲ್ಪ ಟ್ವಿಸ್ಟ್ ಕೊಡ್ತೇವೆ ಎಡ್ಡೆ ಅಂತಿನ ಎನ್ನ UAE ತುಳುನಾಡದ ಬಂಧುಲೆ ಒಂಜಿ ರಿಕ್ವೆಸ್ಟ್ ಎಲ್ಲದ ದಿನ ಆಯ್ನಾತ್ ನಿಕುಲು ಪ್ರಚಾರ ಮಲ್ತದು ಎಲ್ಲದ ಥಿಯೇಟರ್ಸ್ ಥಿಯೇಟರ್ಸ್ ಉಂಡುಗೆ ಎಲ್ಲ ಥಿಯೇಟರ್ ಬುಕ್ ಮಾಡಿದೆ ಐಟ್ ಬತ್ತದ ನಿಕುಲು ಮೂವಿ ತೂವೋಡು ನಮ್ಮ ತುಳು ಭಾಷೆಗೆ ಒಂದು ಸಪೋರ್ಟ್ ಕೊರೋಡು ತುಳು ರಂಗಭೂಮಿ ತುಳು ಫಿಲ್ಮ್ ಸ್ಟಾರ್ ಮಕ್ಕಳಿಗೆ ಪೂರೈಗೆ ನಮ್ಮ ಸಪೋರ್ಟ್ ಕೊರೋಡು ಅಂಚನೆ ನಮ್ಮ ತುಳುನಾಡದ ಜನಕ್ಕೆ ಪನ್ನೊಂದಿಲ್ಲ ನಿಕುಲು ಫ್ಯಾಮಿಲಿ ಸಮೇತ ಅದು ಬತ್ತದು ಈ ಫಿಲ್ಮನ್ನು ತೂದು ಈ ಫಿಲ್ಮ್ ಎಂದಾದ ಕೊರೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು. ಮಸ್ತ್ ಎಡ್ಡೆ ಉಂಡು ಜೆನ್ಯೂನ್ಲಿ ಎಡ್ಡೆ ಉಂಡು ದಯಪಂಡ ನಾರ್ಮಲಿ ಆತ ಪ್ರೈಸ್ ಮನ್ಪರ ಆಪುಜಿ ಆಂಡ ಒಂದು ಮಸ್ತ್ ಎಡ್ಡೆ ಉಂಡು ಪ್ಲೀಸ್ ಪೂರೆಲ್ಲ ಬತ್ತದ ತೂಲೆ ಉಂದೇನು. ಥ್ಯಾಂಕ್ ಯು. ಫಸ್ಟ್ ಆಫ್ ಆಲ್ ಕಣ್ಣು ನೀರು ಬರ್ತನು ಲಾಸ್ಟ್ 15 ನಿಮಿಷ ತುನ ದಯಪಂಡ ಎಲ್ಲಿ ಹೊಡೆದ ಎಂಕುಲು ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬುದು
ಫಸ್ಟ್ ಟೈಮ್ ಒಂಜಿ ತುಳು ಫಿಲ್ಮ್ ಅಂಡ್ರಾನ್ ಮುಗ ಸಬ್ಜೆಕ್ಟ್ ಆದ ಒಂಜಿ ಮೂವಿ ಮಲ್ದೇರು ವಿನೀತ್ನ ಆ್ಯಕ್ಟಿಂಗ್ ಸಮತನ ಅವಾರ್ಡ್ ಅನ್ವಿತನ ಅವಾರ್ಡ್ ಪೂರ ಕಾಮಿಡಿ ಆಲ್ಸೋ ಅವಾರ್ಡ್ ಸೂಪರ್ ವಾಟ್ ಟು ಸೇ ಐ ಆಮ್ ವೆರಿ ಹ್ಯಾಪಿ ಟು ಸೇ ದಿಸ್ ಮೂವಿ ಕಾಂಗ್ರ್ಯಾಚುಲೇಷನ್ ಪ್ರೊಡ್ಯೂಸರ್ ನಕ್ಲಿಗೆ ಮಾತೆರೆಗ್ಲ ಈ ಫಿಲ್ಮ್ ಮಸ್ತ್ ಇಟ್ಟು ಅವಡು ಇಡೀ ಅಂಡ್ರಾಮ್ ಸರ್ಕಲ್ ಕನೆಕ್ಟ್ ಅವಡು ಎಂಗ್ಲೊಟ್ಟು ಕೊಂಕಣಿ ಪಿಕ್ಚರ್ದ ಡೈರೆಕ್ಟರ್ ಉಳ್ಳೇರು ಹ್ಯಾರಿ ಫರ್ನಾಂಡಿಸ್ ಮೇರ್ ಸೋಫಿಯಾ ನಾಲೈನ್ ಕೊಂಕಣಿ ಫಿಲ್ಮ್ 20 ಮೂವೀಸ್ ಮಲ್ದೇರು ಆರೆಂಡ್ ಲೆತ ಮತ್ತೆ ಬೊಂಬೈಡ್ದು ಬತ್ತಿತ್ತೇರು ಹ್ಯಾರಿ how you feel कैसा लगा आपको? मुझे अच्छा लगा। मैं हिंदी में थोड़ा बात करूंगा क्योंकि मैंने हिंदी, मराठी, भोजपुरी, पंजाबी सब कोंकणी लैंग्वेज में फिल्में की है। ये फिल्म देख के तो ये लगा कि तुलु भी फिल्म मुझे करनी पड़ेगी और बहुत अच्छा एक्टिंग सबने अच्छी की है और क्लाइमैक्स में तो मेरे आँख से आंसू आ गए। इतना अच्छा पूरा इसे आंख पे आता, बहुत ज़रूरी है ऐसे फिल्म को बनाना। मतलब मराठी मैंने बहुत फिल्में की, मुझे देख के लगा कि ये फिल्म को मराठी में करना चाहिए, लोग डेफिनेटली लाइक करेंगे आम पब्लिक के लिए। बहुत अच्छा, ऑल द बेस्ट और हिट हो जाए बस। ಥ್ಯಾಂಕ್ ಯು ऑल द बेस्ट। ಮಸ್ತ್ ಫ್ಯಾಂಟಾಸ್ಟಿಕ್ ಮೂವಿ. ಒಂಜಿಗಳಿಗೆ ಮರೆತುಕೊಂಡು ಏನು ಓಲುಲ್ಲಂದೆ ಮರೆತುಕೊಂಡು ಮಸ್ತ್ ಇಮೋಷನ್ಸ್ ಕಾಮಿಡಿ ಬೊಕ್ಕ ಲೆಸನ್ ಇತ್ತು ನೈಟ್ ಒಂಜಿ. ಸೊ ಮಸ್ತ್ ಎಡ್ಡೆ ಮೂವಿ ಮಾತಿರ್ಲ ಬತ್ತದ ತೂಲೆ ತೂವಡೆ ಮಾತಿರ್ಲ. ಗಜಾನನ ಕ್ರಿಕೆಟರ್ಸ್ ಆಲ್ ದ ಬೆಸ್ಟ್. ಭಾರಿ ಎಡ್ಡೆ ಮೂವಿ. ಅವ್ರ ಅಡ್ಡ ವಿಷಯ ಒಂಜಿ ಎಂಕಲ್ನ ದುಂಬುದ ಮೆಮೊರಿ ಸಿಕ್ಕ ಪತ್ತಪೋಂಡು ಅಂಡರ್ ಆರ್ಮ್ ಕ್ರಿಕೆಟ್ ಅವಡು ಗೊಬ್ಬುನ ಗಮ್ಮತ್ ಅವು ಇತ್ತ ಮತ್ತೆ ಇಜ್ಜಿವ್ರು ಅವು ಕೂಡ ತೂದು ಮಸ್ತ್ ಖುಷಿ ಅಂಡು ಆಯ್ತ ಒಟ್ಟಿಗೆ ಒಂಜಿ ಫ್ಯಾಮಿಲಿ ಅವು ಆಯ್ತ ಒಟ್ಟಿಗೆ ಇಪ್ಪುನ ಇಮೋಷನ್ ಎಂಚೆ ಉಂಡು ಆಯ್ತ ಪೊಕ್ಕಡೆ ಒಂಜಿ ಕ್ರಿಕೆಟ್ ಅತ್ತು ಆಯ್ತ ಒಟ್ಟಿಗೆ ಇಮೋಷನ್ಲ ಇಪ್ಪುಂಡು ಒಂಜಿ ಫಾದರ್ಸ್ ಅನ್ಲ ರಿಲೇಷನ್ಶಿಪ್ ಅವಡು ಪೂರ ತೋಜಾತೇರು ಭಾರಿ ಎಡ್ಡೆ ಎತ್ತುಂಡು ಖುಷಿ ಅಂಡು ಫ್ರೆಂಡ್ಶಿಪ್ ಪೂರ ನೆನಪಾಪುಂಡು ದುಂಬುದ ಎಂಕಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಗೊಬ್ಬನಗ ಒಂದು ಇತ್ತನ ಒಂಜಿ ಮಿಸ್ಟೇಕ್ಸ್ ಅವಡು ಇಜ್ಜಾಡ ಗಮ್ಮತ್ ಅವಡು ಅಲ್ಪ ಕಿನ್ನಿ ಗಲಾಟೆ ಅವಡು ಅವು ಮತ್ತೆ ನೆನಪಾಪುಂಡು ಅವು ನಾಸ್ಟಾಲ್ಜಿಯಾ ಎಂಚನೆ ಇಪ್ಪುಂಡು ಅವು ಫುಲ್ ಮೆಮೊರೀಸ್ ಅಲ್ಪ ಎಂಕಲ್ ಪಿದ ಐತ ಒಟ್ಟಿಗೆ ಪೋಯ ಮೂವಿಡ್ಲೇ ಇತ್ತ ಐತ ಒಟ್ಟಿಗೆ ಊರ್ದ ನೆನಪಲ ಕೊರಂಡವು ಅವು ಭಾರಿ ಎಡ್ಡೆ ಇತ್ತು ಭಾರಿ ಖುಷಿ ಪೂರಗಲ್ನ ಅಗಲ್ನ ಎಂಚಿನ ಕೊಡ್ತೇರ ಪಾರ್ಟ್ ಅಗಲ್ನ ರೋಲ್ ಎಡ್ಡೆ ನಿಭಾಯಿಸ್ತಾರೆ ಅವು ಭಾರಿ ಎಡ್ಡೆ ಆಯ್ತು ಎರ್ನೆಲ್ಲ ಒಂಜಿ ನೆಗೆಟಿವ್ ಅಂದಿಚ್ಚು ಪೂರಗಲ್ಲ ಎಡ್ಡೆ ಆಯ್ತು ನೋ ನೆಗೆಟಿವ್ ಥಿಂಗ್ಸ್ ಎವ್ರಿಥಿಂಗ್ ಈಸ್ ಪಾಸಿಟಿವ್ ಇನ್ ದಿಸ್. ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್ ಇತ್ತು ಮೂವಿ ಹೆಂಗೆ ಮಸ್ತ್ ಖುಷಿ ಅಂಡ್ ಸೆಕೆಂಡ್ ಹಾಫ್ ಉಂಡತೆ ಸೂಪರ್ ಕಾಮಿಡಿ ಹೆಂಗೆ ತೆಲ್ತು ಸಾಕಂಡ್ ನೆಕ್ಸ್ಟ್ ಹೀರೋಯಿನ್ ವಿಲನ್ ಅರ್ಧ ಬೊಕ್ಕ ಹೀರೋನ ಪಪ್ಪನ ಪಾರ್ಟಿನರ್ ಮಾತೆರ್ನ ಆ್ಯಕ್ಟಿಂಗ್ ಸೂಪರ್ ನೆಕ್ಸ್ಟ್ ಲೆವೆಲ್ ಮಸ್ತ್ ಖುಷಿ ಅಂಡ್ ಅದೇ ಬುಲ್ಪರಲ್ಲೇ ಬತ್ತುಂಡು ಲಾಸ್ಟಿಗೆ ಆಯ್ತಾ ಸ್ಟೋರಿ ಒಂದಕ್ಕೆ ಹಾರ್ಟ್ ಟಚ್ ಅಂಡ್ ಮಸ್ತ್ ಖುಷಿ ಆನೆ ಗಜಾನನ ಕ್ರಿಕೆಟರ್ಸ್ ಒಂಜಿ ನಮ್ಮ ಬಾಲ್ಯದ ನೆನಪು ದುಂಬುದ ಎಲ್ಲಿ ಒಪ್ಪನಾಗದ ಒಂಜಿ ಬ್ಯಾಟ್ ಬಾಲ್ ಗೊಬ್ಬುದಿನ ಅಂಡರ್ ಆರ್ಮ್ ಕ್ರಿಕೆಟ್ ನೆನಪಾಲ್ತೀನಿ ಭಾರಿ ಶೋಕದ ಆ್ಯಕ್ಟಿಂಗ್ ದೊಟ್ಟಿಗೆ ಒಂಜಿ ಎಡ್ಡೆ ಮೆಸೇಜ್ ಉಂಟು. ದಿಗ್ಗಜ ನಟನಟರು ನವೀನ್ ಪಡೀಲ್ ಆದಪ್ಪು ನಮ್ಮ ಸ್ಪೆಷಲಿ ವಿನೀತ್ನ ಪನೋಡು ವಿನೀತ್ ಬಕ್ಕ ಸಮತ ಬಕ್ಕ ಅನ್ವಿತ ಸಾಗರ ಆದಪ್ಪು ಭಾರಿ ಶೋಕದ ನಟನೆ ಕಥೆ ಚಿತ್ರಕಥೆ ಸಂಭಾಷಣೆ ಅಂತ ಪಂಡ್ರಜ್ಜಿ ಒಂಜಿ ಮಾತಿರ್ಲ ತೂಪಿನಂಚಿನ ಒಂಜಿ ಫಿಲ್ಮ್ ಗಜಾನನ ಕ್ರಿಕೆಟ್ ಜಂತೊಟ್ಟು 1983 ಸಪೋರ್ಟ್ ಮಲ್ಪ್ಲೆ ತುಳು ಚಿತ್ರ ನನ್ನ ಗೆಂದಾಲೆ ಸೋಲ್ಮೇಲೆ. ಥ್ಯಾಂಕ್ ಯು. ಮೂವಿದ ಬಗ್ಗೆ ದಾಲ ಪಂಡ್ರೇನಿಜ್ಜಿ ಕ್ರಿಕೆಟ್ಲ ನಿಜ ಲೈಫ್ಲ ಒಂಜಿ ಮಿಕ್ಸ್ ಮಲ್ತದ ಒಂಜಿ ತೋಜ್ಪಾಯಿನ ಪೊರ್ಲು ಡೈರೆಕ್ಷನ್ ಅವಾರ್ಡ್ ಆ್ಯಕ್ಟಿಂಗ್ ಅವಾರ್ಡ್ ಈವನ್ ನಮ್ಮ ಸಚಿನ್ ಮಾಡ ಅವಾರ್ಡ್ ವಂಡರ್ಫುಲ್ ಮೂವಿ ಮಾತೆರ್ಲ ತೂಲೆ ತೂವೋಡಾಯಿನ ಮೂವಿ. ಥ್ಯಾಂಕ್ ಯು. ಫಿಲ್ಮ್ ವಿಷಯದಲ್ಲಿ ಮಾತಾಡಿದ್ದು ಫಿಲ್ಮ್ ಸೂಪರ್ ಐ ಡೌಟ್ ಏಜ್ ಕಾಮಿಡಿ ಅವಡು ಇನ್ನ ಸಾಂಗ್ಸ್ ಅವಡು ಮೂವಿ ಅವಡು ದಾಲದ ಸೂಪರ್ ಫಸ್ಟ್ ನಂಬರ್ ಆ್ಯಕ್ಟಿಂಗ್ ವಿನೀತ್ ಆ್ಯಕ್ಟಿಂಗ್ ಇಷ್ಟ ಆಗ್ತದೆ ಇವನ್ ಆ್ಯಕ್ಟಿಂಗ್ ನಾರ್ಮಲ್ 100% ಪೂರ ಆ್ಯಕ್ಟಿಂಗ್ ಇಷ್ಟ ಆಗ್ತದೆ ಕಾಮಿಡಿ ಇಷ್ಟ ಆಗ್ತದೆ ನಮ್ಮ ಆನಂದ ಸೂಪರ್ ಬಂದ್ಬಿಡ್ತದೆ ನಾಲ್ಕು ಮೂವಿ ಸೂಪರ್ ಇದೆ ಕಾಮಿಡಿ ನಿಜ ಕ್ರಿಕೆಟ್ ಅಂತ ಒಂದು ವಾಲ್ಪುಜಿದೆ ಪಣ ಮೇರ್ ಸಂಡೆ ಹೋಗ್ಬೇರೆ ಆಣ ಮೂವಿ ಲೈಕ್ ಕ್ರಿಕೆಟ್ ವೈಫ್ನವ್ರು ಕ್ರಿಕೆಟ್ ಹೇಟ್ ಮಾಡ್ತಾರೆ ಒಂದು ನೆಟ್ ಐಕಲ್ ಒಂದು ಎಂಟು ಒಂದು ಸೂಪರ್ ಕಾನ್ಸೆಪ್ಟ್ ನೆಟ್ ಒಂಜಿ ಆಗಲಿ ಗ್ಯಾಂಡ್ ಇಷ್ಟ ಆಗ್ತದೆ ನಂಬೋ ಸತ್ಯವನ್ನಡ ಅನ್ನೋದೇ ಒಂದು ಮೂವಿ ಮಸ್ತ್ ಇಟ್ಟಿದ್ದಾನೆ ಫಸ್ಟ್ ಏನಿದ್ರೆ ಖಾಲಿ ಕ್ರಿಕೆಟ್ ಎಂದು ಬಟ್ ಕ್ರಿಕೆಟ್ ಸೂಪರ್ ಆಯ್ತು ಮಿತ್ ಫ್ಯಾಮಿಲಿ ಲವ್ ಇತ್ತಂಡ್ ಬೊಕ್ಕ ಜಾಬ್ ಅನ್ಕೊಂಡು ಆನ್ ಟೋಟಲ್ ಪನ್ನಡ ಇಟ್ ವಾಸ್ ಫುಲ್ಲಿ ಎಂಟರ್ಟೈನ್ಮೆಂಟ್ ಒಂಚೂರ್ಲ ಬೋರ್ ಆಯ್ತು ಬೊಕ್ಕ ಕೊಡಂಜಿ ಬಂಡ ಲೊಕೇಶನ್ ಆ್ಯಕ್ಟಿಂಗ್ ದ ಪನ್ನಡ ನಮ್ಮ ಹೊಸ ಮದ್ಮೆ ಆಂಡದೆ ಕಪಲ್ಸ್ 10 ಜನ ಸ್ಕ್ರೀನ್ ಬಾರಿ ಪೊರ್ಲು ಮಸ್ತ್ ಕ್ಯೂಟ್ ತೋಜಿಯಾರೆ
ನಮ್ಮ ಅನ್ವಿತನ ಆ್ಯಕ್ಟಿಂಗ್ ಸೂಪರ್ ಬೊಕ ನಮ್ಮ ಹೊಸ ಸಚಿನ್ ಆ್ಯಕ್ಟಿಂಗ್ ಆರ್ಲ ಭಾರಿ ಶೋಕ್ ಮಾಡ್ತಾರೆ ಯಾಕಂದ್ರೆ ವಿತ್ ದಾದ ಆ್ಯಕ್ಟಿಂಗ್ ಸೂಪರ್ ಕೊಡಂಜಿ ಮಾರಾಡ ಕಾಮಿಡಿ ನೆಕ್ಸ್ಟ್ ಲೆವೆಲ್ ಬಟ್ ಸೂಪರ್ ಒಂಜೇ ಫ್ಲೋಟು ಎಡ್ಡೆ ಬ್ಯಾಲೆನ್ಸ್ ಅದು ಸೂಪರ್ ಆಗ್ತದೆ ಐಟ್ಲ ಒಂಜಿ ಕ್ರೆಡಿಟ್ಸ್ ಕೊಡಂಡ ನಮ್ಮ ನವೀನ್ ಸರ್ ಆರ್ನೊಂಜಿ ಆ್ಯಕ್ಟಿಂಗ್ ಬರ್ ಅವ್ರು ತೆಲ್ಪವರ್ಲ ಬುಲ್ಪವರ್ಲ ಸೊ ಮಸ್ತ್ ಅಂದಾಂಡ್ ನಿಜವಾದ ಒಂದು ಸೂಪರ್ ಇತ್ತು ಫಿಲಿಮ್ ಒಂಜಿನೇದು ಕಾನ್ಸೆಪ್ಟ್ ಒಂಜಿ ಬೇತೆನೆ ಫಸ್ಟ್ ಟೈಮ್ ಒಂಜಿ ತುಳು ಫಿಲಿಮ್ ಉಂಡೆ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ಗೆ ಏತು ಬೆಲೆ ಕೊರ್ಪೇರಿ ಏತು ಬುರ ಇಟ್ಟು ಬರ್ಪು ಅನ್ಬಿ ಒಂಜಿ ಕೊಡ್ತಾರೆ ಕಾಮಿಡಿ ಅಂತೂ 100 ಗೇಜ್ ಸೀರಿಯಸ್ ಲಾಸ್ಟ್ ಮುಟ್ಟಲ್ಲ ದಾದಾಪು ಇನ್ನು ಮಲ್ಪೇರ ಇಜ್ಜ ಅದು ಪೊಣ್ಣಗೋಸ್ಕರ ಹೋಗ್ಯಾರ ಅದು ಸ್ಪೋರ್ಟ್ಸ್ ಸ್ಪಿರಿಟ್ ಉಪ್ಪುನ ಸೊ ರಿಯಲ್ ಸೂಪರ್ ಸಾಂಗ್ಸ್ ವಿಜಯ್ ಪ್ರಕಾಶ್ ಎಲ್ಲ ಸೂಪರ್ ಆದ್ರಿ ಸೊ ಹೊಸ ತೀರಿ ಆ್ಯಕ್ಟರ್ನಾಗಲಿಲ್ಲ ಪರ್ಫೆಕ್ಟ್ ಮಂದಿರಿ ನಮ್ಮ ತೂಯಿನಟ್ಟು ಆಯ್ತು ಮಲ್ಲ ಸೆಲೆಬ್ರಿಟಿನಾಗಲು ಇರ್ತೀರಿ ಅಗಳು ಮಲ್ಪನ ನಮಗೆ ಕಾಮಿಡಿ ಬನ್ನನೆ ತೆಲ್ಕೆ ನಾನು ಬೇತೆ ಪ್ಲೇಯರ್ಸ್ನಾಗಲು ಆವಾಡು ಬೇತೆ ಸೀನರ್ ಆವಾಡು ಒಂಚೂರು ಬೆಸ್ಟ್ ಆಲ್ ದಿ ಬೆಸ್ಟ್ ನಿಗೆಲ್ಲ ಟೀಮ್ಗೆ ಖಂಡಿತ ಒಳ್ಳೆ ಮೂವಿ ತುಂಬ ಎಕ್ಸೈಟ್ಮೆಂಟ್ ನೆಕ್ಸ್ಟ್ ಏನಾಗ್ತದೆ ಕ್ಯೂರಿಯಾಸಿಟಿ ಏನಾಗ್ತದೆ ಎಂದಾಗ್ತದೆ ಎಲ್ಲಿ ಕೂಡ ಬೋರ್ ಆಗಲಿಲ್ಲ ಒಂದು ಕಮ್ಮಿ ಬಜೆಟಲ್ಲಿ ಒಳ್ಳೆ ಮೂವಿ ಆಗಿದೆ ಬೆಸ್ಟ್ ಆಲ್ ದ ಬೆಸ್ಟ್ ಎಲ್ಲ ಟೀಮಿನವರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅವರು ಇಲ್ಲಿ ವಿಲನ್ ರೋಲ್ ಹಾಗೆ ಅವರದ್ದು ಮತ್ತೆ ಕಾಮಿಡಿ ಒಂದು ತುಂಬ ನೆಕ್ಸ್ಟ್ ಲೆವೆಲ್ ಹಾಗೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚ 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 ಗೊತ್ತಾಂಡ ನೀರು ತೂತಾರ ಮೂವಿ ಅನ್ಸೇರೆ ಗೊತ್ತಾಂಡು ಏನು ಮಾತಾ ಮೂವಿ ತುತ್ತಿಚಾರು ಈರ್ನವರೆಗೂ ನಿಮ್ಗೆಲ್ಲ ಇಲ್ಲ ಕೈತಲ್ಲ ಥಿಯೇಟರ್ ಬಂದಾಗ ಪ್ಲೀಸ್ ಪೋದು ತೂಲೆ ದಾಯ ಪಂಡ ಇಟ್ ಈಸ್ ನಾಟ್ ಓನ್ಲಿ ಅ ಕ್ರಿಕೆಟ್ ಲವರ್ಸ್ ಮೂವಿ ಇಟ್ ಈಸ್ ಫ್ಯಾಮಿಲಿ ಮೂವಿ ಸ್ಪೋರ್ಟ್ಸ್ಗೂ ಪೋಪು ನಕಲು ಇಲ್ಲದಕ್ಕಲ್ನ ಒಬ್ಜೆಕ್ಷನ್ ಗರ್ಲ್ ಫ್ರೆಂಡ್ ರಿಸ್ಟ್ರಿಕ್ಷನ್ ಎಂಚ ಒಪ್ಪುಂಡು ನಿಖಿಲೆಗೆ ತುಯ್ಯರ ತಿಕ್ಕೊಂಡು ಮಾತ್ರ ಅತ್ತು ಆಸಮ್ ಸಾಂಗ್ಸ್ ಒಂಜಿ ಸಾಂಗ್ ಮಾತ್ರ ರಿಲೀಸ್ ಮಾಡ್ತಿದ್ದಾರೆ ಬಾಕಿದ ಇದು ಸಾಂಗ್ ಉಂಡು ಯಾನ್ ಕಾತೊಂದುಲ್ಲೆ ಬಾಕಿದ ಏಪ ಬರ್ಪುಂಡು ಆ ತೆಡ್ಡೆ ಸಾಂಗ್ಸ್ ಉಂಡು ಮಾತ್ರ ಅತ್ತು ಬೋಳ ನವೀನ್ ಭೋಜರಾಜ್ ವಾಮಂಜೂರ್ ಮುಕುಲ್ನ ಕಾಮಿಡಿ ನೆಕ್ಸ್ಟ್ ಲೆವೆಲ್ ಉಂಡು It is not only for the cricket lovers, it is for all the sports persons who love their sports. Thank you so much and please watch the movie, it is so awesome. ನಮೈನಿ ಗಜಾನನ ಕ್ರಿಕೆಟರ್ಸ್ ಮೂವಿ ತುಯ್ಯ ಐತ ತುಳು ಮೂವಿ ನೆಕ್ಸ್ಟ್ ಲೆವೆಲ್ ಆತನು ತುಳು ಮೂವಿಗೆ ಪಂಡ ದುಂಬುದ ನಮ್ಮ ಮಲಯಾಳಮ ಒಂದು ತಮಿಳ್ ಪುರ ನಾಡೊಂದಿತ್ತ ಕನ್ನಡ ಪುರ ಪಂಡ ಸ್ಟೋರಿ ಬೋರ್ಡು ಇತ್ತ ಸ್ಟೋರಿ ನಮಕ್ ಸ್ಟೋರಿ ಇಜ್ಜಿ ಒಂದು ಪಂಡೊಂದಿತ್ತೆ ನೆಟ್ ಫುಲ್ ಸ್ಟೋರಿ ಒಪ್ಪುಡು ఒక నెట్ కామెడీ పూర మూవీలో ఒప్పుడు నార్మల్ కామెడీ ఉండు ఒక పప్పన మగన ಒಂಜಿ ಸೆಂಟಿಮೆಂಟ್ ಉಂಡು ఒక ಫ್ರೆಂಡ್ಶಿಪ್ ಎಂಚೊಪ್ಪೋಡು ಲಾಸ್ಟ್ ಅನಾಗ ಎಂಚ ಸಪೋರ್ಟ್ ಮಲ್ಪೋಡು ಅವಳು ಎಂಚ ತೊಪ್ಪದೇರು ಬೊಕ ಇರಗ್ ಎಮೋಷನ್ ಫುಲ್ ಎಮೋಷನ್ ಉಂಡು ಬೊಕೊಂಜಿ ಸ್ಟೋರಿ ಉಂಡು ಬೊಕ ಇರಗ್ ಎಂಡ್ ಮುಟ್ಟಲ್ಲ ದಾರ ಬೋರ್ ಆಪೋಚಿ ಫುಲ್ ಮೂವಿ ತೂವಲ್ಲ ಮಸ್ತ್ ವಾಚಬಲ್ ಮೂವಿ ಬೊಕ ನೆಟ್ ನಮ್ಮ ದುಬೈದಕ್ಕೆಲ್ಲ ಮಸ್ತ್ ಕಲಾವಿದರು ಬೊಕ ಪ್ರಜ್ವಲನ್ನೇ ಆ್ಯಸ್ ಎ ಪ್ರೊಡ್ಯೂಸರ್ ಏನಾರು ತೂತೆ ಆರು ಇಂಚಿನ ಪ್ಯಾಷನೆಟ್ ಏತ್ ಡೆಡಿಕೇಟೆಡ್ ಆ್ಯಸ್ ಎ ಆ್ಯಕ್ಟರ್ ಆರು ಇನ್ನು ಪ್ರೂವ್ ಮಲ್ತೇರು ಆರು ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಲ್ತೀನಿ ಹೆಂಗೆ ಪಂಡ್ರೆ ಆಪುಚಿ ಫೇಬಲೆಸ್ ಆ್ಯಕ್ಟಿಂಗ್ ಆ್ಯಸ್ ಎ ನೆಗೆಟಿವ್ ಅವಾರ್ಡ್ ಎಂಚಿನಲ್ಲ ಅವಾರ್ಡ್ ಆಂಡ ಆ್ಯಕ್ಟಿಂಗ್ ಸೂಪರ್ ಲೆವೆಲ್ ಬೊಕ ನಮ್ಮ ಸಚಿನ್ ಮಾಡ ಮೇರ್ಲ ನಮ್ಮ ದುಬೈದಾರು ಮೇರ್ಲ ಭಾರಿ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ತೇರು ಮೇರ್ನ ಆ್ಯಕ್ಟಿಂಗ್ಲ ನೆಕ್ಸ್ಟ್ ಲೆವೆಲ್ ಬೊಕ ನಮ್ಮ ದುಬೈದ ಮಸ್ತ್ ಜನಗಳು ಉಳ್ಳೇರು ಕಲಾವಿದರು ನಮಗೆ ಅವು ಸ್ಕ್ರೀನ್ ತೂವನ್ನ ಗೊತ್ತಾಪುಂಡು ನಮ್ಮ ದುಬೈದ ಪೂರ ನಮ್ಮ ಬದಿಟ್ಟು ತಿನ್ನಕಲು ಆ ಮೂವಿಗೆ ಹೋದು ಐಕೋ ವರ್ಕ್ ಮಲ್ತದ್ದು ಒಂದು ಮಲ್ತೊಂದುಲ್ಲೇರು ಭಾರಿ ಇಡ್ಡ ಬೊಕ್ಕ ನೆಟ್ ತುಲೆ ಒಂದೊಂದು ಫಿಲ್ಮ್ ಇಡು ಕಂಪ್ಲೇಂಟ್ ಒಪ್ಪುಂಡು ಒಂಜೆ ಹೀರೋಯಿನಿ ನೆಟ್ ರಡ್ಡಿ ಹೀರೋಯಿನ್ಸ್ ಉಳ್ಳೇರು ಒಂಜು ಅನ್ವಿತ ಸಾಗರ್ ಉಳ್ಳೇರು ಬೊಕ್ಕ ನಮ್ಮ ಸಮತಾ ಮೀನು ಉಳ್ಳೇರು ಬೊಕ್ಕ ವಿನೀತ್ ಅರ್ನ ಪನ್ನೊಂದು ಇಜ್ಜಿ ಆರು ಪೂರ ಇಟ್ಲ ಚಾಕ್ಲೇಟ್ ಹೀರೋ ಬೊಕ್ಕ ನೆಟ್ ಅರ್ನ ಆ್ಯಕ್ಟಿಂಗ್ ಸೂಪರ್ ಆತಂದು ಬೊಕ್ಕೊಂಜು ನವೀನ್ ಪಾಟೀಲ್ ಮೇರ್ನ ಪೊಪ್ಪನ ರೋಲು ಆ ರೀತಿ ಕೆಲವು ಮೂವಿಡ್ ಮಸ್ತ್ ಸೀನಿಯಾರಿಟಿದ ರೋಲ್ ಮಲ್ತೊಂದುಲ್ಲೇರು ಒಂದುಟ್ಟು ಮಸ್ತ್ ರೋಲ್ ಅರ್ನ ಭಾರಿ ಇಡ್ಡ ಆತಂದು ಸೂಪರ್ ಆತಂದು ಬೊಕ್ಕ ಕಾಮಿಡಿ ಮಕ್ಳಿಗೆ ಗೊತ್ತಿರುತ್ತೆ ಅರವಿಂದ್ ಬೌಲರ್ನ ಅರ್ನ ಪನ್ನೊಂದು ಇಜ್ಜಿ ಬೊಕ್ಕ ಮೇರ್ನ ನಮ್ಮ ದೀಪಕ್ ರೇಪಣಜಿ ಬೊಕ್ಕ ವಾಮಂಜೂರು ಮೂವಿ ನಿಕ್ಕಲು ಮಸ್ಟ್ ವಾಚ್ ಮಲ್ಪೋಡು ನಿಕ್ಕಲ ಫ್ಯಾಮಿಲಿಗೆ ಪೂರ ಪನ್ನೋಡು ಫ್ರೆಂಡ್ಸಿಗೆ ಪನ್ನೋಡು ಎಂಕ್ಲು ದುಬೈಡಿಂದ ಖಾಲಿ ರಿವ್ಯೂ ಮಲ್ಪನತ್ತು ಒಂದು ಮೂವಿಗೆ ಎಂಕ್ಲು ಮನಸಾರೆ ಪನ್ನೊಂದಿಲ್ಲ ಒಂದು ಮೂವಿ ಮಸ್ಟ್ ವಾಚ್ ಮಿನ್ನಿ ನಿಕ್ಲಿಗೆ ದಾಲ ಎಡ್ಡೆ ಅಜ್ಜಿಂದ ನನ್ನ ನಂಬರ್ ಬಾಡು ಹೆಂಗೆ ಫೋನ್ ಮಲ್ಪಲಿ ಓಕೆ ವೆರಿ ಗುಡ್ ಮೂವಿ ಸೂಪರ್ ಆ್ಯಕ್ಟಿಂಗ್ ಬೈ ಸಚಿನ್ ಆ್ಯಂಡ್ ಪ್ರಜ್ವಲ್ ಬೋತ್ definitely Vineeth as usually does a very good acting, but this time others also did very good comedy. All the best. Thank you. Congratulations Prajwal, congratulations Sachin, you guys rocked and we really loved it. All the best. Thank you. Comedy great. ಎಂಚಿದ್ರು ಮೂವಿ ಅಲ್ಲ ಹೇಗಿತ್ತು ಎಂಚಿದ್ರು ಮೂವಿ ಇಟ್ಸ್ ಅ ಗುಡ್ ಒನ್ ಮೂವಿ
ఏం చేస్తాను నువ్వు ಸೂಪರ್ ಮಸ್ತ್ ಕಾಮಿಡಿ ಏನ್ చేస్తాను నువ్వు ಭಾಳ ಚೆನ್ನಾಗಿ ಬಂದಿದೆ. ಸೊ ಎಲ್ಲರೂ ನಮ್ಮವರೆಲ್ಲ ಬಂದು ಅಲ್ಲಿ ಆ್ಯಕ್ಟ್ ಮಾಡಿದ್ದಾರೆ. ಸೊ ದಟ್ಸ್ ಅ ಗ್ರೇಟ್ ಥಿಂಗ್. ಎಲ್ಲರೂ ಮಿಸ್ ಮಾಡೋದು ನೋಡಿ ಅಷ್ಟು, ಮತ್ತೇನಿಲ್ಲ. ಥ್ಯಾಂಕ್ ಯು. Very nice. The story was very nice. It was a good watch. ಬಾರಿ ಶೋಕದ ಮೂವಿ. ಸ್ಪೆಷಲಿ ಒಂಜಿ ಹೊಸ ಸ್ಟೋರಿ ಕನದೇರು ಅಂಡರ್ ಆರ್ಮ್ಸ್ ಕ್ರಿಕೆಟ್ದ ಬಗ್ಗೆ. ಬೊಕ್ಕ ಓವರ್ ಆಲ್ ಬಾರಿ ಶೋಕ ಆತಂಡೆ. ಇಮೋಷನಲ್ ಉಂಡು, ಲವ್ ಸ್ಟೋರಿ ಉಂಡು. ವೆರಿ ಗುಡ್ ಮೂವಿ ಟು ವಾಚ್. ಆ್ಯಂಡ್ ಮೈ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಪ್ರಜ್ವಲ್ ಶೆಟ್ಟಿ ಫಾರ್ ಲೀಡಿಂಗ್ ದಿಸ್ ಟೀಮ್ ಆ್ಯಂಡ್ ಹಿಸ್ ರೋಲ್ ವಾಸ್ ಫ್ಯಾಂಟಾಸ್ಟಿಕ್. ಥ್ಯಾಂಕ್ ಯು. ಗಜಾನನ ಕ್ರಿಕೆಟರ್ಸ್ ದುವೇರ್ ಎಂಕಲ್ ಪೂರ ಒಟ್ಟಿಗೆ ಬೈದ ಪೂರ ಕ್ರಿಕೆಟ್ ಫ್ಯಾನ್ಸ್ ಫಸ್ಟ್ ಆಫ್ ಆಲ್ ತುದು ಭಾರಿ ಖುಷಿ ಅಂಡ್ ಆಲ್ ಎವ್ರಿಥಿಂಗ್ ಇನ್ಕ್ಲೂಡೆಡ್ ಲವ್ ಸ್ಟೋರಿ ಆವರ್ಡ್, ಕಾಮಿಡಿ ಆವರ್ಡ್, ಸ್ಟೋರಿ ಲೈನ್ ಆವರ್ಡ್ ಆ್ಯಂಡ್ ದಿಸ್ ಮೆಮರೀಸ್ ಆಲ್ ಕೇಮ್ ಬ್ಯಾಕ್. ಮಸ್ತ್ ಖುಷಿ ಅಂಡ್ ತುದು ಅವಳ ಫ್ರೆಂಡ್ಸ್ನೊಟ್ಟಿಗೆ ಕುಲೊಂದು ತೂವೇರೆ ನಾನೆಲ್ಲ ಖುಷಿ ಅಂಡ್ ಕ್ರಿಕೆಟ್ ಗೊಬ್ಬೆ ಯೂಶ್ವಲಿ. ಸೊ ಎಂಕ್ ಮೂವಿ ಮಸ್ತ್ ಇಷ್ಟ ಅಂಡ್ ಇವನ್ ಪ್ರಜ್ವಲ್ ಶೆಟ್ಟಿ ಎಂಕ್ ಲೈಕ್ ಒಂಜಿ ಚಾನ್ಸ್ ಕೊರಿಯರ್ ಪೂರ ತೂವೇರೆಗ್. ಸೊ ಎಂಕ್ಲ ಒಂದು ಮೂವಿ ಟು ಒಂಜಿ ಪಾರ್ಟ್ ಆಫ್ ದ ಟೀಮ್. ಸೊ ವಿ ವಾಂಟ್ ದಿಸ್ ಮೂವಿ ಆಸ್ ಸೂಪರ್ ಹಿಟ್. ಇಟ್ ಈಸ್ ಸೂಪರ್ ಹಿಟ್ ಆಸ್ ವೆಲ್. ಸೊ ಆಲ್ ದ ಟೀಮ್ ಐ ಥಿಂಕ್ ಇಟ್ಸ್ ಸೂಪರ್ ಹಿಟ್. ಯು ಹ್ಯಾವ್ ಟು ವಾಚ್ ದಿಸ್. ಮಸ್ತ್ ಎಡ್ಡೆ ಮೂವಿ. ಫ್ರೆಂಡ್ಸ್ನ ಹೊರಟು ಹೋದು, ಫ್ಯಾಮಿಲಿ ಹೊರಟು ಹೋದು ವಾಚ್ ಮಲ್ಪಿನ ಮೂವಿ. ಗಜಾನನ ಕ್ರಿಕೆಟರ್ಸ್ ಪಣ್ಣಾಗ ಕ್ರಿಕೆಟ್ ನಮ್ಮ ಫೇವ್ರೇಟ್ ಏಪಲ ಬೊಕ್ಕ ನಮ್ಮ ಫೇವ್ರೇಟ್ ಆ್ಯಕ್ಟರ್ಸ್ನ ಕುಲುಲ್ಲೇರು. ಕಾಮಿಡಿಯನ್ ಸ್ಪೆಷಲಿ ವೆರಿ ಗುಡ್ ಕಾಮಿಡಿ ಮಸ್ತ್ ಎಡ್ಡೆ ಉಂಡು. ಸೊ ಮಾತಲ್ಲ ಫ್ಯಾಮಿಲಿ ಹೊರಟು ಹೋದು ತೂಲೆ. ಥ್ಯಾಂಕ್ ಯು. Very nice movie actually, especially made for cricketers. I really enjoyed it and I just loved, especially Arvind Bolar. I'm a big fan of Arvind Bolar, so I just loved the movie. It was a very good concept for the youngsters and a must-watch movie. Thank you. Movie ಎಡ್ಡಿತ್ತು. ನಮಸ್ಕಾರ ಮಾತಾಡಗ್ಲ ಗಜಾನನ ಕ್ರಿಕೆಟರ್ಸ್. ಈ ಕ್ರಿಕೆಟರ್ಸ್ ಡೇ ಒಂಜಿ ಇಮೋಷನ್ ಉಂಡು. ಸೊ ಫಿಲ್ಮ್ ಉಡ್ಲ ಇಮೋಷನ್ ಉಂಡು, ಅಂಚನೆ ಅಂಡರ್ ಆರ್ಮ್ ಕ್ರಿಕೆಟ್ ಪನ್ಪಿನಲ ಒಂಜಿ ಇಮೋಷನ್ ಐಟ್ ಡ್ಯಾಡಿ ಬೊಕ ಮಗನ ಒಂಜಿ ಕಾನ್ಸೆಪ್ಟ್ ಮಸ್ತ್ ಖುಷಿ ಅಂಡು. ಸೊ ಏರ್ ತೂತುಜೇರ್ ಫಿಲ್ಮ್ ತೂಲಿ ನಿಕ್ಲೆಗ್ಲ ಮಸ್ತ್ ಲೈಕ್ ಆಪುಂಡು. ಸೊ ಸ್ಪೆಷಲಿ ಅಂಡರ್ ಆರ್ಮ್ ಕ್ರಿಕೆಟರ್ಸ್ ಏರ್ ಪೂರ ಗೊಬ್ಬುದೇರು ಅಕ್ಲೆಗೆ ಫಿಲ್ಮ್ ಹಾರ್ಟ್ಲಿ ಟಚ್ ಆಪುಂಡು. ಎಡ್ಡೆತ್ತುಂಡು ಮೂವಿ. We enjoyed a lot. It's a good family movie and it was like good fun, like comedy and emotions, everything very nice. Overall a good entertainer. Very entertaining movie. We enjoyed a lot. First class movie. ತೂ ಭಾರಿ ಖುಷಿ ಅಂಡು ನಮ್ಮ ಊರ್ದ ಇಂಚ ಒಂದು ಮೂವಿ ಬತ್ತು ಎಂಕ್ಲೆ ಭಾರಿ ಖುಷಿ ಅಂಡು ಸೂಪರ್ ಮೂವಿ ಮಸ್ಟ್ ವಾಚ್. ಎಂಕಲ್ನೊಟ್ಟಿಗೆ ಇತ್ತೇವ್ಲೇರು ವಾಯ್ಸ್ ಆಫ್ ಹೃದಯ ಕೊಡ್ಲದ ಹೃದಯ್ ಮೂವಿ ತೂಯಾರು ಕ್ರೌಡ್ ತೂಯಾರು ಎಂಚಾಂಡ್. ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್. ಇರೋ ಎಡ್ಡೆ ಕಂಟೆಂಟ್ ಪೂರ್. ಸೊ ಏರು ಪೂರ ಇನ್ಸ್ಟಾಗ್ರಾಮ್ ಉಳ್ಳೇರು ದಯವಂತ ದೀಪ್ ಚಾನಲ್ ಫಾಲೋ ಮಲ್ಪ್ಲೆ ಎಡ್ಡೆ ಕಂಟೆಂಟ್ ಇಕ್ಲಿಕ್ಕೆ ತಯಾರು ತಿಕ್ಕೊಂಡು ಸರ್ ಎಂಚಾಂಡ್ ಐತೆ ಮೂವಿ. ಮೂವಿದ ಬಗ್ಗೆ ರಡ್ಡು ಪಾತೆರನಿಜ್ಜಿ ದಾಯಪಂಡ 100% ಪೈಸಾ ವಸೂಲ್ ಮೂವಿ. ದಾಯಪಂಡ ನಮ್ಮನ್ನು ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲಿ ತೆಲಿಪ ಒಂದು ಇತ್ತೇರೆ ಆ್ಯಂಡ್ ಲಾಸ್ಟಿಗೆ ಮಾತ್ರ ಉಂಡತೆ ದಾ ಇಂಚ ಟಚ್ ಮನ್ಪೇರು ಗೊತ್ತಾಗ್ಬಿಚ್ಚು. ವಿನಿತನ್ನೇ ಆಲ್ರೆಡಿ ನಮ್ಮ ಪೂರ ಊಟಲ್ಲಿ ಕಂಡುದಾತನು ಪಿರ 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 ಕಂಡುದಿಲ್ಲ ದಾದ ಪನ್ಪುನು ನಮ್ಮ ವಿನಿತನ್ನಾಗಿ ನಮ್ಮ ಏಪಲ ಸಪೋರ್ಟ್ ಮನ್ಪುವನೆ. ಅಂಚನೆ ನಮ್ಮ ದುಬೈಡಿನಿ ಪ್ರೀಮಿಯರ್ ಶೋ ಭಾರಿ ಒಂಜಿ ಗೌಜಿಡು ನಡತ್ತನು ದಾಯಪಂಡ ಇತ್ತೆ ಆರಲ್ಪ ಗ್ರೌಂಡ್ ಕ್ರಿಕೆಟ್ ಗೊಬ್ಬುದಿಪ್ಪೇರು ಆಡ ಮುಲ್ಪ ಬತ್ತದುಂಡತೆ ಈ ಪ್ರೀಮಿಯರ್ ಶೋಡು ಏರ್ಪುರ ಪ್ರೀಮಿಯರ್ ಶೋ ತೂತೆರ ಅಕ್ಕಲ್ಲ ಉಡಲ್ಡ್ ಆರ್ ಕ್ರಿಕೆಟ್ ಗೊಬ್ಬೇರು ಪನ್ಪೆ ದಯಪಂಡ 6th ಮಿತ್ತು 6 ಹಾಕಿರಿ 6th ಮಿತ್ತು 6 ಹಾಕೊಂಡು ಹೋತೇರು ಅಂಚದಿಪ್ಪುನಾಗ ಮಾತ ಗಜಾನನ ಕ್ರಿಕೆಟರ್ಸ್ ತಂಡಗ್ ಆಲ್ ದ ಬೆಸ್ಟ್ ಪನ್ಪೆ. ಅಂಚನೆ ಎನ್ನ ನೆಟ್ ಧೀರಜ್ ಸನಿಲ್ ಆರ್ಲ ಆ್ಯಕ್ಟ್ ಮಂದೇರು ಎನ್ನ ಪರಿಚಯದಾರ ಕೆಲವೊಂದು ಜನ ಆ್ಯಕ್ಟ್ ಮಲ್ದೇರು ಮಾತಿರಗ್ಲ ಬೆಸ್ಟ್ ಆಫ್ ಲಕ್ ಪನ್ಪೆ ಎಡ್ ಅವಾರ್ಡ್. ಎಮೋಷನ್ಸ್ ಪಂಡ ಅಲ್ಪ ಒಂಜಿ ಪೊಂಡನ ಲೈಫ್ ಅನ್ನೆಲ್ಲ ಬಿಟ್ರೆ ಎತ್ಲ ಕುಡಂಜಿ ಪಂಡ ಒಂಜಿ ಎಡ್ಡೆ ಮೆಸೇಜ್ ಪಂಡ ಎರೆಗ್ಲ ಜೀವನ ಅನ್ಯಾಯ ಮಲ್ಪರಿ ಬಲಿ. ಸೊ ರೆಡ್ ಪೊಂಡಲ್ದ ಒಟ್ಟಿಗೂ ತಿಕ್ಕೊಂದಿಲ್ಲಕ್ಕೆ ಆದಿತ್ತಾನೆ. ಸೊ ಅಂಚಿತನ ಮೆಸೇಜ್ ಬರ್ಪುಂಡು ನಮ್ಮ ಸಮಾಜದ ಆ ಮೂವಿ ಇಟ್ಟು ಎಡ್ಡೆನ ಎಸ್ದೆ ಮೆಸೇಜ್ ತೊಂದರೆ ಹಾಪುಂಡೆ ಪಂಡ ಎರೆಗ್ಲ ನಮ್ಮದು ಹಾಳ ಇರಬಲ್ಲಿ ಅನ್ಯಾಯ ಬರಲಿ. ಸೊ ಅಂಚಿತಿನ ಎಡ್ಡೆ ವಿಷಯ ಮಸ್ತುಲಿಲ್ಲ ಮಸ್ತ್ ಆಯ್ತು. ಸೂಪರ್ ಸೂಪರ್ ಭಾರಿ ಶೋಕದ ಮೂವಿ ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ತೋಡು ಭಾರಿ ಶೋಕ ಭಾರಿ ಎಡ್ಡಾತ್ ಮಗ ಸೂಪರ್ ಗುಡ್ ಸೂಪರ್ ಒಳ್ಳೆ ಚೆನ್ನಾಗಿದೆ ಮೂವಿ. ಸೂಪರ್ ಆಗ್ತದೆ. ಇಂಚಿನ ಫಿಲ್ಮ್ ನನ್ನೆಲ್ಲ ಬರೋದು ಸೂಪರ್ ಮೂವಿ. ಸೂಪರ್ ಮೂವಿ ಚೆನ್ನಾಗಿದೆ, ಎಲ್ಲರೂ ನೋಡ್ಬೇಕು. ಸೂಪರ್ ಆಗಿತ್ತು ಫಿಲ್ಮ್ ಸೂಪರ್. It's really awesome movie.
ಸೂಪರ್ ಮೂವಿ ಇಮೋಷನಲ್ ಕಾಮಿಡಿ ಪೂರ ಮಿಕ್ಸ್ಚರ್ ಅದು ವೆರಿ ಗುಡ್ ಮೂವಿ ಏನಂತ ಆಕ್ಟಿಂಗ್ ಏನ ಪರ್ಸನ್ ಸೂರ ಮೇರ್ ಲೈಟ್ ಆತನ ಸಚಿನ್ ಅವೈಟ್ ಆತನ ಹೀರೋ ಲೈಟ್ ಆತನ ಹೆಡ್ ಆಕ್ಟಿಂಗ್ ಸೂಪರ್ ಗಜಾನನ ಕ್ರಿಕೆಟರ್ ಸೂಪರ್ ಓಕೆ ಸೂಪರ್ ಎವ್ರಿಥಿಂಗ್ ಆಕ್ಟಿಂಗ್ ಮತ್ತೆ ಮಸ್ತ್ ಅಡ್ಡ ಮಸ್ತ್ ಮೂವಿ ಸೂಪರ್ ವೆರಿ ನೈಸ್ ಸೂಪರ್ ಮೂವಿ ಸೂಪರ್ ಸೂಪರ್ ಸದ್ಯ ಎಂಕ್ ವರ್ಲ್ಡ್ ಬರೋದಿಚ್ಚಿ ಮಸ್ತ್ ಹಾರ್ಟ್ ಟಚ್ ಆಯ್ಡ್ ಆಕ್ಚುಲಿ ಎಂಕಲು ಎಲ್ಲಿಡಿಚ್ಚಿ ಗೊಬ್ಬೊಂದಿತ್ತಿ ನಾನು ಮ್ಯಾಚ್ ಬಟ್ ಅಣ್ಣ ಗೊತ್ತಿಜ್ಜಿ ಅಣ್ಣ ಸ್ಟೋರಿ ಇಡೋದು ಮಸ್ತ್ ಟಚ್ ಆಯ್ಡ್ ಈವನ್ ಆಕ್ಟಿಂಗ್ ಲ ನಮ್ಮ ಸಚಿನ್ ಮಾಡರ್ ನನ್ನ ಆಕ್ಟಿಂಗ್ ಅತ್ತು ಸೂಪರ್ ಆತಂಡೆ ಬೊಕ್ಕ ಇವನ್ ವಿನೀತ್ ಸಮಂತ ಪನ್ಪನೆ ಬರ್ಚೆ ಪಡೀಲ್ ಪನ್ಪನೆ ಬರ್ಚೆ ಬೊಕ್ಕ ನಮ್ಮ ಕಾಮಿಡಿ ಆಕ್ಟರ್ಸ್ ಇದೆಲ್ಲ ಅವು ಪಂಡ್ರನೇ ಹೆಚ್ಚಿ ಟೋಟಲಿ ಸೂಪರ್ ಮೂವಿ ಬಾರಿ ಶೋಕ್ ಉಂಡು ಪೂರಲ್ ಉಂಡು ಆ್ಯಕ್ಚುಲಿ ಎಂಟರ್ಟೈನ್ಮೆಂಟ್ ಉಂಡು ಬೊಕ್ಕ ಫೈಟ್ ಉಂಡು ಐಡ್ ಬೊಕ ಇರೆ ಒಂಜಿ ಕ್ರಿಕೆಟ್ದ ಒಂಜಿ ಒಂದಿನ ತುಷ್ಪವೇರ್ ಬೊಕ ಅಪ್ಪನ ಒಂಜಿ ಒಂದುಲೋಡು ಬೇಜಾರು ಸಂಗತಿಲ ಉಂಡು ಪೂರಲ್ ಮಿಕ್ಸ್ ಮಾಡ್ತಿ ಎಡ್ಡೆ ಕೊಡ್ತೇರು ಬಾರಿ ಖುಷಿ ಆ್ಯಂಡ್ ಸಕ್ಸಸ್ ಆವಡ್ ಗಜಾನನ ಕ್ರಿಕೆಟರ್ಸ್ ಪೂರ ಕಲ ಆಕ್ಟಿಂಗ್ ಲೈಕ್ ಆತನ್ ತುಳುನಾಡದ ಪ್ರತಿ ಒಂದು ಫಿಲ್ಮ್ಲ ಯಾಪಲ್ಲ ಸೂಪರ್ ಹಿಟ್ ಇನ್ನು ಎಂಕಲ ಸಚಿನ್ ಮಾಡ ಎಂಕಲ ಬೆಸ್ಟ್ ಫ್ರೆಂಡ್ ಎಂಕಲ ಸೂಪರ್ ಸಚು ಸೂಪರ್ ಮೆನಿ ಮೋರ್ ಮೂವೀಸ್ ಟು ಗೋ ಆಲ್ ದಿ ಬೆಸ್ಟ್ ಪಿಕ್ಚರ್ ಬಾರಿ ಪೊರ್ಲಿತ್ತಂಡೆ ಆಕ್ಟಿಂಗ್ ಬಾರಿ ಪೊರ್ಲಿತ್ತಂಡೆ ಬಾರಿ ಖುಷಿ ಆದ ಮೂವಿ ಅಂಡ್ ಪೂರಗಲ ಒಂದು ಮೂವಿ ತಗೊಂಡು ಅನ್ನ ಪೂರಗಲೇ ವಿನಂತಿ ಥ್ಯಾಂಕ್ ಯು It was a nice movie and I enjoyed a lot. Thank you so much. ಥ್ಯಾಂಕ್ ಯು ಮೂವಿ ಸೂಪರ್ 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 ಮಸ್ತ್ ಸೂಪರ್ ಪಿಕ್ಚರ್ ಅಡ್ಡೈತಂದು ಫ್ಯಾಮಿಲಿ ಮಾತ ಒಟ್ಟು ತುಂಬ ಅಡ್ಡೆ ಪಿಕ್ಚರ್ ಸ್ಟಾರ್ಟ್ ಲಾಸ್ಟ್ ಮುಟ್ಲ ಎಂಜಾಯ್ ಮಾಡ್ತಾ ತಿಲ್ಲಿಕ್ಕೆಲ್ಲ ಸ್ಟೋರ್ಲ ಪೂರ ಅಡ್ಡೈತಂದು ಖುಷಿ ಅಂಡ್ ಮಸ್ತ್ ಎಂಜಾಯ್ ಮಾಡ್ತಾ ಸೂಪರ್ ಮೂವಿ ಖಂಡಿತ ಹಿಟ್ ಆಪಣ್ ಕಾಮಿಡಿ ಅವಾರ್ಡ್ ಅತನ ವಿಲನ್ ಕ್ಯಾರೆಕ್ಟರ್ ಸೂಪರ್ ಮಸ್ತ್ ಶೋಕ ಥ್ಯಾಂಕ್ ಯು ವೆರಿ ಲೈಕ್ ಇತ್ತು ಖುಷಿ ಆಡು ಪೂರ ಜನತಲ ಲೈಕ್ ಆಡ ಎಂಕ್ ಬಾರಿ ಖುಷಿ ಆಡ್ ಮೂವಿ ಬಾರಿ ಇತ್ತು ಭಾರಿ ಶೋಕ್ ಇತ್ತನು ಕ್ರಿಕೆಟ್ ಮಾತಿರಲ್ಲ ನಮ್ಮ ಫ್ಯಾನ್ಸ್ ಸುಮಾರು ಜನ ಒಳ್ಳೆರು ಸೊ ಅವಳು ಒಂಜಿ ಹೈಲೈಟ್ ಮಾಡ್ತಿದ್ದು ಭಾರಿ ಶೋಕ್ ಮಾಡ್ತಾರೆ ವೆರಿ ಗುಡ್ ಮಸ್ಟ್ ವಾಚ್ It was really good. ಮಸ್ತ್ ಶೋಕ್ ಆಡ್ ಮಸ್ತ್ ಖುಷಿ ಆಡ್ ಎಂಕ ತೋಟ ಏರ್ ಇಷ್ಟ ಆಕ್ಟಿಂಗ್ ಪೂರಕ್ಲು ಎವ್ರಿವನ್ ವೆರಿ ನೈಸ್ ನವೀನ್ ಅವೇ ಮಸ್ತ್ ಶೋಕ್ ಇತ್ತು ಮೂವಿ ಮಸ್ತ್ ಖುಷಿ ಆಡ್ ಮೂವಿ ತೋದು ಐತ ರಡ್ಡಲ ಬ್ಲೆಂಡ್ ಇಮೋಷನಲ್ ಆ್ಯಂಡ್ ಕಾಮಿಡಿ ಎಲಿಮೆಂಟ್ ವಾಸ್ ಸೂಪರ್ ಒಂದು ಮೂವಿಗೆ ಆಲ್ ದ ಬೆಸ್ಟ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಥ್ಯಾಂಕ್ ಯು ಸರ್ Nice storyline. We enjoyed from the starting to end. We enjoyed. Thank you. ದಾದಾ ಇಷ್ಟ ಸ್ಪೆಷಲ್ Actually, acting. ಬೊಕ್ಕ ಅರ್ನ ಡ್ಯಾಡಿನ ಆಕ್ಟ್ ಭಾರಿ ಖುಷಿ ಎಂಕ್ಲೆಗ್ ಮಸ್ತ್ ಆ ಫೀಲಿಂಗ್ಸ್ ಅಕ್ಲೇನ್ ಪೂರ ಎಂಕುಲು ತಮಾಷೆ ಹಿಡ್ ತೂಪುನತೆ ಮೂಲು ಸೀರಿಯಸ್ ಆಕ್ಟ್ ಕೊಡ್ತಾರೆ ಸೊ ಇಟ್ಸ್ ವೆರಿ ನೈಸ್ ಮೂವಿ ಮಸ್ತ್ ಎಡ್ಡೆತ್ತನ್ ತುದ್ ಬಾರಿ ಖುಷಿ ಅಂಡ್ ಒಂಜಿ ಅಕ್ಲೊಂಜಿ ಅಟೆಂಪ್ಟ್ ಬಾರಿ ಎಡ್ಡೆತ್ತನ್ ಬೊಕ್ಕ ಆಕ್ಟಿಂಗ್ ಅವಾರ್ಡ್ ಏರ್ನಲ್ಲ ಮಾತೆಡ್ಡೆತ್ತನ್ ಅರವಿಂದ್ ಬೋಳರ್ ಆರ್ನ ತೂಣೆಗನೆ ಒಂಜಿ ತೆಲ್ಕೆರೆ ಬರ್ಪುಂಡು ಆರ್ ಒಂಜಿ ಕಾಮಿಕ್ ಟೈಮಿಂಗ್ ಅವಾರ್ಡ್ ದಾದಲ್ ಅವಾರ್ಡ್ ಒಂಜಿ ಮಸ್ತ್ ಖುಷಿ ಅನ್ ಒಂಜಿ ತುಳುನಾಡಿನ ಕ್ಲಿಂಚ ಮಲ್ತೊಂದುಲ್ಲೆರ್ ಸೊ ಎಂಗ್ ಲೇಪಲ್ ಒಂಜಿ ಸಪೋರ್ಟ್ ಕೊರ್ಪ ಅಂಚ ಮೂವಿ ಮಾತಕ್ಲು ತೂವೋಡು ಒಂಜಿ ಎಂಜಾಯ್ ಮಲ್ಪೋಡು ಬೊಕ್ಕ ಒಂಜಿ ಸಪೋರ್ಟ್ ಮಲ್ಪೋಡು ಫ್ರೆಂಡ್ಶಿಪ್ ಒಂದು ಫ್ರೆಂಡ್ಶಿಪ್ ಉಂಡು ಹೀರೋನ ಸಚ್ಚು ವೆರಿ ನೈಸ್ ಅವು ಎಂಕ್ಲೆ ಒಂಜಿ ರಿಲೇಟ್ ಮಲ್ಪೊಲಿ ಅತೆ ನಮ್ಮ ಫ್ರೆಂಡ್ಸ್ ಹಾಕ್ಲು ಇವನ್ ಎನ್ನ ಫ್ರೆಂಡ್ಸ್ ಹಾಕ್ಲು ಒಂಜಿ ರಿಲೇಟ್ ಮಲ್ಪೊಲಿ ಎಂಚ ಎತ್ತನ ಹಾಕ್ಲು ಒಂದು ಫ್ರೆಂಡ್ಶಿಪ್ ಸೊ ಬೊಕ್ಕ ಮೂವಿದ ಕಾನ್ಸೆಪ್ಟ್ ಅವಾರ್ಡ್ ಮಸ್ತ್ ಖುಷಿ ಅನ್ ಮಸ್ತ್ ಎಡ್ಡೆತ್ತು ಜೋಕ್ಸ್ ಅವಾರ್ಡ್ ಇಡೀ ಟೈಮ್ ಎಂಗ್ಲು ತೆಲ್ತೊಂದಿತ್ತ ವೆರಿ ನೈಸ್ ಸೊ ಮಾತಕ್ಲಿಗೆ ಏರು ತೂಂದುಲ್ಲೆ ಅಕ್ಲೆಕ್ಲೆ ಒಂಜಿ ಪನ್ಪನಿ ಒಂಜಿ ತೂದೊಂಜಿ ಸಪೋರ್ಟ್ ಮಲ್ಪೊಲಿ ಬೇಜಾರಾಪುಜಿ ಬೊಕ್ಕ ಬೋರ್ಲಾಪುಜಿ ಮಸ್ತ್ ಎಡ್ಡೊಂಡು ಮೂವಿ ಥ್ಯಾಂಕ್ ಯು ಸೊ ಮಚ್ Everyone should come and watch this movie. It is lovely and everyone should watch it. So, thank you guys. ತುಂಬ ಶೋಕ್ ಉಂಡು ತೂರಿ ಬೋಂಡು ಭಾರಿ ಖುಷಿ ಆಗುಂಡು ಪಿಕ್ಚರ್ ಬೇರೆ ದಾದಾ ಇಷ್ಟ ಅಂಡ್ ದಾದಾ ಇಷ್ಟ ಅಂಡ್ ದಾದ ಇಷ್ಟ ಅಂದ್ರೆ ಕ್ರಿಕೆಟ್ ಮತ್ತು ಒಂದು ಇಷ್ಟ ಅಂಡು Genuinely a very good movie after a long time. Tulu movie it showed the complete pure entertainment, good direction and cinematography. Everything was good. Hats off. Bari Shok the movie must watch everyone. Super movie. Super. Fantastic movie. Good movie and story. ಸೂಪರ್ ಮೂವಿ ಗುಡ್
ಎಡ್ಡೆ ಮೂವಿ ಫ್ಯಾಮಿಲಿ ಬರಬಹುದು ದುಬ್ಬಿರಂಜಿನ ಮೂವಿ ಎಡ್ಡೆ ಮೂವಿ I like it. Super movie. Super movie. ಸೂಪರ್ ಇತ್ತು ಲೈಕ್ ಉಂಟು 4 ಜನ 10 ತುಲೆ ಪರಿಪೂರ್ಣ ಸೂಪರ್ ಮಸ್ತ್ ಸೂಪರ್ ಮೂವಿ ಬಾರ್ ಶೋಕ ಅದನ್ನ ಇಂಚನೆ ಸಪೋರ್ಟ್ ಸೂಪರ್ ಮೂವಿ ನೈಸ್ ಪುರ್ಲಿದ್ದೇನೆ ಮೂವಿ ನಮ್ಮನ್ನ ಚೈಲ್ಡ್ಹುಡ್ ಕೊನೊಂಡು ನಮ್ಮ ಕ್ರಿಕೆಟ್ಗೆ ಬಂದಿತ್ತ ದುಂಬು ಅಂಡ್ರಾಮ್ ಮ್ಯಾಚ್ ಪೂರ ಬಂದಿತ್ತ ತೂನಾಗ ವೆರಿ ನೈಸ್ ಮೂವಿ ವೆರಿ ಟಚಿ ಸ್ಕ್ರೀನ್ ಪ್ಲೇ ಆಸ್ ವೆಲ್ ಬಾರಿ ಶೋಕದ ಮೂವಿ ಒಂಜಿ ಕತೆ ಲಾಸ್ಟ್ ಮುಡಲ ಕಟ್ಟುದೀಪನ ಉಂಡು ಮತ್ತೆ ಬತ್ತದ ತೂಪುನ ಒಂಜಿ ಬಾರಿ ಪೊರ್ಲದ ಒಂಜಿ ತುಳು ಮೂವಿ ತೂಡು ಲಾಸ್ಟ್ ಮುಡಲ ಒಂಜಿ ಐಟು ಸಸ್ಪೆನ್ಸ್ ಉಂಡು ಮಾತೆಲ್ಲ ತುಳಿ ಬಾರಿ ಎಡ್ಡೆ ಮೂವಿ ಥ್ಯಾಂಕ್ ಯು ಬಾರಿ ಖುಷಿ ಉಂಟು ಎಡ್ಡೆ ಸೂಪರ್ ಮೂವಿ ಮಸ್ತ್ ಸಮಯದ ಒಕ್ಕ ತುಳು ಒಂಜಿ ಡಿಫ್ರೆಂಟ್ ಮೂವಿ ಬೈದಂಡು ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಮಲ್ದೇರು ಮಾತೆನಲ್ಲ ಆ್ಯಕ್ಟ್ ಎಡ್ಡೆ ಆತಂಡು ಡೈರೆಕ್ಷನ್ ಎಡ್ಡೆ ಆತಂಡು ಈವನ್ ಕೆಮರಾ ಯೂಸ್ ಮಲ್ಲ ಕೆಮರಾ ಎಡ್ಡೆ ಆತಂಡು ಬಾರಿ ಲೈಕ್ ಇತ್ತನ್ ಬಾರಿ ಶೋಕ ಆತನ್ ಮೂವಿ ಪೂರಾಗುಲ್ಲ ತೂಗೋಡು ಪೂರಾಗುಲ್ಲ ಮಾತಾಡಿಗಳ ಈ ಗಜಾನನ ಪಿಕ್ಚರ್ ತೋಡು ಒಂದು ಪರೊಂದಿಲ್ಲ ಎಡ್ಡಂಜಿ ತುಳು ಮೂವಿ ಅಂಡರ್ಆರ್ಮ್ ಕ್ರಿಕೆಟ್ ಬಗ್ಗೆ ಮಲ್ತಿದ್ದಾರೆ ಬಾರಿ ಎಡ್ಡುಂಟು ಮಾತಾಡಿಲ್ಲ ಬರ್ತು ಪ್ರೋತ್ಸಾಹ ಮಲ್ಪಡು ಗಜಾನನ ಕ್ರಿಕೆಟರ್ ಎಡ್ಡೆ ಮೂವಿ ಮಸ್ತ್ ಎಡ್ಡೆ ಮೂವಿ ಯಾನ್ ಫಸ್ಟ್ ಆಫ್ ಆಲ್ ಆಯ್ಕೆ ಪಂಡು ಸಚಿನ್ ಒಲ್ಲೆ ಮುಂದು ಬೀಯಿಂಗ್ ಅ ಫ್ರೆಂಡ್ ಮಸ್ತ್ ಎಡ್ಡೆ ಆಕ್ಟ್ ಮಾಡ್ತಾರೆ ವೆರಿ ಗುಡ್ ಸಚಿನ್ ಕೀಪ್ ಇಟ್ ಅಪ್ ವೆರಿ ಗುಡ್ ಮೂವಿ ಸಖತ್ತಾಯಿತು ಫಸ್ಟ್ ಟೈಮ್ ನಾನು ತುಳು ಮೂವಿ ಬಂದಿದ್ದು ನೋಡಕ್ಕೆ ಬಂದಿದ್ದು ಬಟ್ ವೆರಿ ಬ್ಯೂಟಿಫುಲ್ ಮೂವಿ ಸ್ಟೋರೀಸ್ ಆ್ಯಂಡ್ ಸಾಂಗ್ಸ್ ಆ್ಯಂಡ್ ಆಕ್ಷನ್ ಈಸ್ ವೆರಿ ನೈಸ್ ಐ ಆಮ್ ಸೋ ಹ್ಯಾಪಿ ಫಾರ್ ದಟ್ ಎವ್ರಿಬಡಿ ಕಮ್ ಆ್ಯಂಡ್ ವಾಚ್ ದಿಸ್ ಮೂವಿ ಗಜಾನನ ಕ್ರಿಕೆಟರ್ಸ್ ಥ್ಯಾಂಕ್ ಯು ಮೂವಿ ಶೋಕಿತ್ತು ಸೂಪರ್ ಮೋದಿ ಪಾತ್ರ ಇದ್ದು ಸೂಪರ್ ಓವರ್ ಆಲ್ ಅಮೇಜಿಂಗ್ ಸೂಪರ್ ಮಸ್ತ್ ಖುಷಿ ಸೂಪರ್ ಶೋಕ ಇತ್ತು ಬಾರ್ ಲೈಕ್ ಸೂಪರ್ Very nice. It was good. Even the storyline, like father and son emotion, everything was good. Mast ishta. Nalla growth avade team. Nalla mast malla avade. ಆಕ್ಟಿಂಗ್ ಇಷ್ಟ Maatirnalla. Like even villain part was good. Bakka even Poppa Bardinarna character, everything was nice. Elle team nalla mast malla avade. Mast success barade. All the best to the team. ಎಡ್ಡೆ ಪಿಕ್ಚರ್ ಮಸ್ತ್ ಖುಷಿ ಆಯ್ತು ಇನ್ನ ಬಾಲ್ಯ ನೆನಪಾಂಡ ಕ್ರಿಕೆಟ್ ಬೊಕ್ಕ ಸತ್ಯ ಒಂದು ಗೊತ್ತುಂಡು ರಿಯಲಿ ವೆರಿ ಗುಡ್ ಆಕ್ಟಿಂಗ್ ಪೂರ ಆಕ್ಟಿವ್ ಒಂದುಲ ಕಮ್ಮಿ ಆಯ್ತು ಫುಲ್ ಕ್ರಿಕೆಟ್ಲ ಇತ್ತಂಡು ಕಾಮಿಡಿಲ್ಲ ಇತ್ತಂಡು ಮೂವಿ ಶೋಕಿತ್ತಂಡು ಎಡ್ಡ ಏನು ಇಷ್ಟ ಆಕ್ಟಿಂಗ್ ವಿನೀತ್ ಮಾಮ ವೆರಿ ನೈಸ್ ಮೂವಿ ವೆರಿ ರಿಚ್ ಇನ್ ಶೂಟಿಂಗ್ ನೈಸ್ ಮ್ಯೂಸಿಕ್ ಮತ್ತು ಎಡಿಟಿಂಗ್ ಮತ್ತು ಎಡ್ಡೆ ಆತಂಡು ಕಾಮಿಡಿ ಸೀನ್ಸ್ ಆರ್ ಗುಡ್ ಐ ಕುಡ್ ಸಿ ಲಾಟ್ ಆಫ್ ಪೀಪಲ್ ಎಂಜಾಯಿಂಗ್ ಇನ್ ದ ಮೂವಿ ಥಿಯೇಟರ್ ವೆಲ್ ಡನ್ ಪ್ರಜ್ವಲ್ ಥ್ಯಾಂಕ್ ಯು ಇಮೋಷನಲಿ ಟಚ್ ಆಗೋದಿತ್ತು ಒಕ್ಕ ಕಾಮಿಡಿ ಮಸ್ತ್ ಎಡ್ಡೆ ಇರ್ತದೆ ಆಲ್ ದ ಬೆಸ್ಟ್ ಸಕ್ಸಸ್ ತಿಕ್ಕಾಡ್ ಬಂದು ಪ್ರೇ ಮಾಡಿ ಭಾರಿ ಒಳ್ಳೆ ಮೂವಿ ಒಳ್ಳೆ ಎಂಟರ್ಟೈನ್ಮೆಂಟ್ ಇದೆ ಒಳ್ಳೊಳ್ಳೆ ಆ್ಯಕ್ಟರ್ಸ್ ಅವರು ಆ್ಯಕ್ಟ್ ಮಾಡಿದ್ದಾರೆ ಎಲ್ಲರೂ ಫ್ಯಾಮಿಲಿ ಅವರು ಜೊತೆ ಕೂತು ನೋಡುವಂಥ ಮೂವಿ ಸಕ್ಸಸ್ ಆಗಲಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮೂವಿ ಸೂಪರ್ ಭಾರಿ ಎಡ್ಡೆ ಆತನು ಪೂರಾಗ ದೊಬ್ಬಿನಂಚಿನ ದುಮ್ಮು ನಮ್ಮ ಎಲ್ಲೇ ಪುನಃ ಎಂಚ ಗೊಬ್ಬಂದಿತ್ತ ಕ್ರಿಕೆಟ್ ಆಯ್ತ ನೆನಪವನ್ನು ಎತ್ತಿದ್ದಾನೆ ಬೌಲರ್ನ ಸೂಪರ್ ಆದಿತ್ತಂದ್ರೆ ವಿಲನ್ ಸೂಪರ್ ಆದಿತ್ತು ಹೀರೋಲ ವೆರಿ ನೈಸ್ ಎಮೋಷನಲ್ ಫ್ಯಾಮಿಲಿ ಕಾಮಿಡಿ ಆಲ್ ಟೋಟಲಿ ವೆರಿ ನೈಸ್ ಥ್ಯಾಂಕ್ ಯು ಆ್ಯಕ್ಚುಲಿ ಪ್ರಜ್ವಲ್ಲ ಬೊಕ್ಕ ನಮ್ಮ ಸಚಿನ್ ಆ್ಯಕ್ಟಿಂಗ್ ಭಾರಿ ಎಡ್ಡೆ ಆತನು ನನ್ನ ಫಸ್ಟ್ ಟೈಮ್ ಆ್ಯಕ್ಟಿಂಗ್ ಮಲ್ಪುವೆರು I was thinking that they worked in the industry for the last 20 years maybe, So bari like maltadire acting. Baka padala edde ittandu. And the storyline was also good, very exciting, and especially the last part. Mast dukka battandi. Kannadda neer jattandi. Thank you. Gajanana cricketers movie. It's not about the sports, it's a story and emotion undo, love story undo. Dads are unsung heroes. Movie Tule, Nikul movie Tule. It's a best experience. All the best. Tulu underarm cricket, Gajanana cricketers, fabulous, mind-blowing movie.
It was superb. The story, everything, all the actors did a very good job. It's a very beautiful movie. Please watch it. This January, please do watch worldwide release. Don't miss it. Let's rock. Gajanana cricketers rock. ಗಜಾನನ ಕ್ರಿಕೆಟರ್ಸ್ ನೋಡಿದೆ ನಾನು ಯಾವ ಲೆವೆಲ್ಗೆ ಮಾಡಿದ್ದಾರೆ ಒಂದು ಇದು ಯಾವುದು ಅಂಡರ್ ಆರ್ಮ್ ಕ್ರಿಕೆಟು ಯಾರು ಹಿಸ್ಟ್ರಿ 17 ಇಯರ್ಸು 20 ಇಯರ್ಸ್ ಹಿಸ್ಟ್ರಿ ಫಸ್ಟು ಹಿಸ್ಟ್ರಿ ಬಂದಿರೋದೇ ಇದೆ ಗಜಾನನ್ ಇದು ಅಂಡರ್ ಆರ್ಮ್ ಕ್ರಿಕೆಟ್ ಬಂದಿರೋದು. ಸೊ ಅದರಿಂದ ಇಲ್ಲಿ ಯಾವ ಥರ ಅಂದರೆ ಒಂದು ಎಮೋಷ್ನಲ್ಲು ಭಾಳಷ್ಟು ಜನಕ್ಕೆ ಎಮೋಷ್ನಲ್ ಈ ಮಂಗಳೂರು ಅವ್ರಿಗೆ ಅಂಡರ್ ಆರ್ಮ್ ಕ್ರಿಕೆಟ್ ನೋಡಬೇಕು ಅಂತ ಆಸೆ ಇದೆ. ದಯವಿಟ್ಟು ಇದು ಯಾರೇ ಕ್ರಿಕೆಟ್ ಪ್ರೇಮಿಗಳಿದ್ರೂ ದಯವಿಟ್ಟು ಈ ಮೂವಿ ನೋಡಬೇಕು ಮತ್ತು ಎಲ್ಲ ಫ್ಯಾಮ್ಲಿ ಸಮೇತ ನೋಡ್ಬೋದು ಮತ್ತು ಲವ್ ಯಾವ ಥರ ಅಂತ ಇದರಲ್ಲಿ ತೋರಿಸ್ಕೊಟ್ಟಿದ್ದಾರೆ. ಸೊ ದಯವಿಟ್ಟು ತಾವೆಲ್ಲ ಬಂದು ಇದೊಂದು ಗಜಾನನ ಕ್ರಿಕೆಟ್ ನೋಡಿ ಎಂಜಾಯ್ ಮಾಡಿ. ಮೂವಿ ಸೂಪರ್ ಮಾತ ಬಲೆ ಜನವರಿಗೆ ರಿಲೀಸ್ ಆಗುಂಟು ಮಾತೆರ್ಲ ಬಲೆ ಕುಡ್ಲಾಡ್ತಿಕ್ಕ ಗಣಮ. It was a very good movie, something different in the Tulu industry. Everything was really nice, the comedy, the songs, so everyone should watch this movie. It's something different. ಮೂವಿಡ್ ಕ್ರಿಕೆಟ್ ಮಾತ್ರ ಕ್ರಿಕೆಟೆಡ್ದು ಇವನ್ ಲವ್ ಸ್ಟೋರಿ ಲವ್ ಫೀಲಿಂಗ್ಸ್ ರಡ್ ಆ್ಯಕ್ಟರ್ಸ್ನ ಆ್ಯಕ್ಚುಲಿ ಅನ್ವಿತಾ ಸಾಗರ್ಲ ನಮ್ಮ ಸಮತಾ ಮೀನ ಫೀಲಿಂಗ್ಸ್ ಅವ ಮೂವಿಡ್ಲ ತೋಚಿ ಅಂಚಿನ ಒಂಜಿ ಇಮೋಷನ್ಸ್ ಇತ್ತು ಮೂವಿಡ್ ಐತೊಟ್ಟಿಗೆ ಇವನ್ ಕ್ರಿಕೆಟ್ ಕ್ರಿಕೆಟ್ ಬಂದ್ಪುನ ಒಂಜಿ ನಮ್ಮ ತುಳುನಾಡು ಅಂಡರ್ ಆರ್ಮ್ ಕ್ರಿಕೆಟ್ ಇಸ್ ವೆರಿ ಮಸ್ತ್ ಫೇಮಸ್ ಭಾರಿ ಸಮಯದ ಸ್ಟಾರ್ಟಿಂಗ್ ಬೈದಿನ ಅಂಡರ್ ಆರ್ಮ್ ಕ್ರಿಕೆಟ್ ಆ ಕ್ರಿಕೆಟ್ನ ಒಂಜಿ ಭಾರಿ ಒಂಜಿ ಶೋಕುಡು ಒಂದು ನಟ್ಟು ಅದ್ಭುತವಾದ ಚಿತ್ರೀಕರಣ ಮಲ್ದಿರು ಭಾರಿ ಪೊರ್ಲುಡ್ ಬೈದಿನ. ಓಕೆ ಫ್ರೆಂಡ್ಸ್, ಫೈನಲಿ ಗಜಾನನ ಕ್ರಿಕೆಟರ್ಸ್ ದುಬೈ ಪ್ರೀಮಿಯರ್ ಶೋ ಆ್ಯಂಡ್ ಮಸ್ತ್ ಸಕ್ಸಸ್ ಆ್ಯಂಡ್ ಖುಷಿ ಆ್ಯಂಡ್ ಜನಕ್ಲು ಮೋರ್ ಮಸ್ತ್ ಎಂಕ್ಲು ರಿವ್ಯೂ ದೆತ್ತೊಂದ ಜನಕ್ಲು ಮೋರ್ ಸ್ಮೈಲ್ ಇತ್ತಂಡು ಅಪ್ರಿಸಿಯೇಷನ್ ಇತ್ತಂಡು ಅವೇ ಇಂಪಾರ್ಟೆಂಟ್. ಸೊ ಎಂಕ್ಲ ಮೂವಿ ತೂಯ ರಡ್ಡು ಸಲದಾನ ತೂಯ ಬೆತ್ತೆ ಸ್ಕ್ರೀನ್ ಇಡು ಆತ ಖುಷಿ ಆ್ಯಂಡ್ ಒಂಜಿ ಟೋಟಲ್ ಪ್ಯಾಕೇಜ್ ನಮ್ಮ ಪನ್ಪಾತ ಅಂಚಿನ ಮೂವಿ ಕ್ರಿಕೆಟರ್ ಫಸ್ಟ್ ಬೇತೆ ಓವೇ ವಿಷಯ ಪಾತ್ರ ಅಂಡರ್ ಆರ್ಮ್ ಕ್ರಿಕೆಟ್ ಇದೆತ್ತ ಒಂಜಿ ಬೇಸ್ ಪಂತದ ಅಂಚಿನ ಮೂವಿ ಅಕಲ್ನ ಲೈಫ್ ಆಪುನ ಒಂಜಿ ಸ್ಟೋರಿ ಅಕಲ್ನ ಒಂಜಿ ಸ್ಯಾಕ್ರಿಫೈಸಸ್ ಅಥವಾ ಅಕಲ್ನ ಫ್ಯಾಮಿಲಿಗೆ ಒಂಜಿ ಎಂಚಿನ ಪೂರ ಸ್ಯಾಕ್ರಿಫೈಸಸ್ ಮಲ್ಪೋಡು ಬರ್ಪುಂಡು ಇಂಚಿನ ಒಂಜಿ ಸ್ಟೋರಿ ಒಂಜಿ ಮಸ್ತ್ ಇಮೋಷ್ನಲ್ ಫ್ರೆಂಡ್ಶಿಪ್ದ ಒಂಜಿ ಸ್ಟೋರಿ ಆವಡು ಅಪ್ಪ ಮಗನ ಸ್ಟೋರಿ ಆವಡು ಮಸ್ತ್ ಎಂಕ್ಲೆ ಕನೆಕ್ಟ್ ಆತಂಡು ಪ್ಲಸ್ ಪೂರ ಬಂಜಾರ ತೆಲಿಕೆಲ ಐತಂಡು ಅರವಿಂದ್ ಗೋಳಾರ್ ಸರ್ ಆವಡು ವಾಮಂಜೂರ್ ಆವಡು ಭೋಜರಾಜ್ ವಾಮಂಜೂರ್ ಆವಡು ಮಾತಕ್ಕಲು ಎಂಕ್ಲೆ ಮಸ್ತ್ ತೆಲಿಪಾಯರು. ಸೊ ಆ್ಯಕ್ಟಿಂಗ್ ವೈಸ್ ಇದೊಂಡ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಅದು ನಮ್ಮ ಪ್ರಜ್ವಲ್ ಶೆಟ್ಟಿ ಆರ ಪ್ರೊಡ್ಯೂಸರ್ಲ ಬಟ್ ಆ್ಯಕ್ಟಿಂಗ್ ಎಂಕ್ಲೆಗೆ ಮೂವಿ ತೂದು ಪಿದಾಯಿ ಬತ್ತಿದ್ದಿಲ್ಲ ಒಂಜಿ ನೆನಪು ದೀಪು ನಂಚಿನ ಒಂದು ಪರ್ಫಾರ್ಮೆನ್ಸ್ ಆರಿಗೆ ಮಸ್ತ್ ಎಡ್ಡೆ ಫ್ಯೂಚರ್ ಉಂಡು. ఒక ಸಚಿನ್ ಮಾಡ ಆರಿಗೆ ಒಂದು ಮಸ್ತ್ ಎಡ್ಡೆ ರೋಲ್ ಉಂಡು. ಆರ್ಲ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಜನಕ್ಲೆಗೆ ಮಸ್ತ್ ಇಷ್ಟ ವಿಸಿಲ್ ಪೂರ ಪಾಡೋದಿತ್ತು ಆರ್ನ ಆ್ಯಕ್ಟಿಂಗ್ ತೂದು. ಬೊಕ್ಕ ಎಂಕಲ್ನ ಫೇವ್ರೇಟ್ ವಿನೀತ್ ಕುಮಾರ್ ಆರ್ನ ಎಂಟ್ರಿ ಇರ್ದು ಬೊಕ್ಕ ಮೂವಿ ಮುಗಿಪುನ ಮುಟ್ಟ ಆರ್ನ ಒಂಜಿ ಆ್ಯಕ್ಟಿಂಗ್ ಅವು ಆರ್ ಒನ್ ಆಫ್ ದ ಬೆಸ್ಟ್ ಪನ್ವೇರಿ ಈ ಇಂದೆಟ್ ಸ್ಪೆಷಲಿ ನಮಗೆ ಕನೆಕ್ಟ್ ಆಪುಂಡು ನಮ್ಮ ಕ್ರಿಕೆಟ್ಗೆ ಬಂದಿದ್ದೇನೆ ಆ ಒಂಜಿ ಪಾತ್ರನ ಪರ್ಫೆಕ್ಟ್ ಆದ ಫಿಲ್ಮ್ ಅಂತಿದ್ದಾರೆ ಓವೇ ಪಾತ್ರ ಐತಿ ಬೊಕ್ಕ ನಮ್ಮ ಎರಡು ಹೀರೋಯಿನ್ಸ್ ಅಕ್ಕಲ್ಲ ಮಸ್ತ್ ಪೊರ್ಲಾದ ಆ್ಯಕ್ಟ್ ಮಾಡ್ತಾರೆ. ಅನ್ವಿತಾ ಸಾಗರ್ಗೆ ಒಂದು ಮಸ್ತ್ ಎಡ್ಡೆ ಸ್ಕ್ರೀನ್ ಸ್ಪೇಸ್ ಇತ್ತು ಮಸ್ತ್ ಎಡ್ಡೆ ಆ್ಯಕ್ಟಿಂಗ್ ಹಿಂದಿತ್ತು. ఒక ಸಮತಾ ಮೀನು ಮಸ್ತ್ ಕ್ಯೂಟ್ ತೋಜಿ ಹೊಂದಿದ್ದಾರೆ ಕೆಮಿಸ್ಟ್ರಿ ಸಮತಾ ಮೀನು ఒక ವಿನೀತ್ ಕುಮಾರ್ನ ಕೆಮಿಸ್ಟ್ರಿ ಅಂತ ನೆಕ್ಸ್ಟ್ ಲೆವೆಲ್ ಜಸ್ಟ್ ಒಂದು ತೂಂಡೆ ಎಂಕ್ಲಿಗೆ ಟಚ್ ಹೊಂದಿತ್ತು ಅಂಚಿನ ಒಂದು ಸ್ಟೋರಿ ರಿಯಲ್ ಕಪಲ್ ಆಲ್ಸೋ ಅಂದ್ರೆ ಕರೆಕ್ಟ್ ನ್ಯೂಲಿ ವೆಡ್ ಸೆಲೆಬ್ರಿಟಿ ಕಪಲ್ ಕೂಡ ಎಂಕ್ಲಿಗೆ ಮಸ್ತ್ ಇಷ್ಟ ಅಂಡ್ ಸೊ ಓವರ್ ಆಲ್ ಮೂವಿ ಬ್ಲಾಕ್ ಬಸ್ಟರ್ ಆಪುನೆಟ್ಟು ಓವೇ ಒಂಜಿ ಡೌಟ್ ಇಜಿ ಎಂಕ್ಲು ಗ್ಯಾರಂಟಿ ಕೊರ್ಪ ಊರುಡು ಜನವರಿ 16ಗೆ ರಿಲೀಸ್ ಆಗುಂಡು ಪೂರ ತುಳು ಇರ್ಬೋದು ತುಳು ಈ ಮೂವಿನ ಸಪೋರ್ಟ್ ಮಾಡ್ಬೋದು ಎಸ್ಪೆಷಲಿ ತುಳು ಒಂಜಿ ಇಂಚಿನ ಮೂವಿ ಬರ್ಪುನ ಒಂಜಿ ಇಮ್ಯಾಜಿನ್ ಮಂತ್ಜಿ ಒಂಜಿ ಆತೊಂಜಿ ರಿಸ್ಕ್ ಇರ್ತದೆ ಒಂಜಿ ಸ್ಟೋರಿ ಬೇಸ್ಡ್ ಮೂವಿ ಬರ್ಕೊಂಡು ಒಂದು ಬತ್ತಿನ ಮಸ್ತ್ ಖುಷಿ ಆಂಡ್ ಓನ್ಲಿ ಜೋಕ್ ಕಾಮಿಡಿ ಬಂದಿರ್ತಾರೆ. ಸೊ ನಿಕ್ಲೆಗೋಸ್ಕರ ನೀವು ಕಾನ್ಸೆಪ್ಟ್ ಬೈದಿನ ತುಳುಟು ಮಿಸ್ ಮನ್ಪೊಡ್ಚಿ ಈ ಇದನ್ನು ಗೆಂದಾವಡಿ ಈ ಮೂವಿನ ನಿಖಿಲ್ನ ಕೈ ಟುಟ್ಟು ಕುಡ್ಲ ಗೆಟ್ ರೆಡಿ ಆನ್ ಜಾನ್ವರಿ 16 ಕ್ರಿಕೆಟ್ಗೆ ಬಂದಿನ ಏರ್ಲು ಹೋಗ್ಯಾರು. ಸೊ ಇಂದು ಮಸ್ಟ್ ಇರು ಸಪೋರ್ಟ್ ಮಾಡ್ಲಿಕ್ಕೆ ನಿಕ್ಲಿ ಬೇಜಾರಾಪಂಡು ಓಲನ್ನ ಪೋಯ್ಜಿಂಡ. ಸೊ ದಯಮಂತದಿ ಸಪೋರ್ಟ್ ಮಲ್ಪಲೆ ನಾನು ಪೂರ ಫ್ಯಾಮಿಲಿ ಫ್ರೆಂಡ್ಸ್ನಾಗ ಪನ್ಲೆ ಈ ಮೂವಿಗಿನ ತೂವರೆ